ಇನಿ ಸುಮಾರು 4 ವರ್ಷದ ಪರತಿರಿ ಇತ್ತಿನ ಅಜಿಲ ಸೀಮೆದ ಬರಾಯ ಅರಮನೆಟ್ಟು ತಿಮ್ಮಣ್ಣ ಅರಸ ಅಜಿಲೇರ್ನ ಮುತಾಲಿಕೆಡು ಪೂರ್ವ ಕಟ್ಲಿಡು ವರ್ಷಾನುವರ್ಷ ನಡಪುನ ಮಾಲಕಾರ್ಯ ಬುಕ್ಕ ಪಟ್ಟದ ದೈವ ನೆತ್ತರ ಮುಗುಳಿ ಬುಕ್ಕ ಪುರುಷರಾಯ ದೈವಳೆನ ಬಗೆಟ್ಟು ಪೊಲಬು ಮಲ್ಪುಗ. ಇನ್ನು 27ನೇ ತಲೆಮಾರೆಂಗಳು 27 ತಲೆಮಾರದ ಮನೆ ಮಂಚ ಉಲಾಯ್ ಉಂಡು ಅದು ಒಂಜಿ ಅರಸು ತೀರಿಯಂದ ಒಂಜಿ ಮಣ್ಣೆಲ್ಲ ಒಂಜಿ ಕತ್ತಿಲ ಅವ್ರು ಹಿರಿಯಕ್ಕಲ್ನ ಅರಮನೆ ಬರಾಯ ಅರಮನೆ ದೀಪನಂಚಿನ ಸಂಪ್ರದಾಯ ನಡತು ಇನ್ನೊಂದು ಬಹಳ ವಿಶೇಷವಾಯಿನಂಚಿನ ಕಾರ್ಯಕ್ರಮ ಎಂಕಲ್ನ ಜೈನ ಪದ್ಧತಿ ಆ 27 ಇರಕ್ಕೆ ಅರಸುಲು ಬೊಕ್ಕ ಅರಸುಲ್ನ ಪಟ್ಯಾಯನ ಜೈನ ಮಂತ್ರ ಕೆಲ ಉಳ್ಳೇದು ಅಕ್ಕಲ್ ಮಾತ್ರ ಒಲಯ ಬತ್ತು ಬಳಸೋದು ಅರಸುಲ್ನ ಫ್ಯಾಮಿಲಿ ಮೆಂಬರ್ಸ್ ಒಲಯ ಬರ್ತದೆ. ಆ 27 ಇಡೆಲ್ಲ 27 ಇಲ್ಲದಕ್ಕೆ ಸಾಧ್ಯ ಬಜಿಲಾಡು ಪೊದ್ದೆಲಾಡು ಎಂಗ್ ಅಂಗಡಿ ಹಿಡ್ಕೊಂಡು ದುಂಬುದು ಕೆಲವು ಅಲ್ಪ ಮಲ್ಪಣವೇ ಕ್ರಮ ಅಂಗಡಿದವು ಅದು ಪರಿಶುದ್ಧ ಆಗ್ತದೆ. ವಿಶೇಷ ಬಂಡ ಮೂಲು ನೆತ್ತೆರ ಮುಗುಲಿ ಬಂಡ ಅರ ಪಟ್ಟದ ದೈವ ಇದೊಕ್ಕ ನೆಕ್ ಮೋನೆಗ್ ಎಣ್ಣೆ ಮಂಜೋಲು ಸುಣ್ಣ ಮೋನೆಗ್ಲ ಎಂಕು ಕಟ್ಟುನ ಅನಿಕ್ಕಲ ಮುಂದೇನು ಪೂರ ಅವೇ ಎಣ್ಣೆ ಮಂಜೋಲು ಸುಣ್ಣನಿ ಪೂಜಾರ ನೆತ್ತೆರ ಮುಗುಲಿ ನೆತ್ತೆರದಲ್ಲ ಕಾವಡವು ಪಟ್ಟದ ದೈವ ಅರ್ನ ನೆತ್ತೆರ ಮುಗುಲಿ ವಾ ದೈವನ ಪಾತ್ಯಾರ ಇದ್ದಿ ಪುರುಷರ ಎಡ ಮಾತ್ಯಾರನ ಆರೆಗೆ ಮಾತ್ರ ಆರು ಮಾತ್ರ ಅವ್ರಿಗೆ ಪಾತ್ಯಾರ. ನಮ್ಮ ಅಜಿಲ ಸೀಮೆಗೆ ವತನ ಖಂಡಿತವಾದ್ಲ ಒಲ್ಪಲ ಚಾಕ್ರೀಡಾವಡು ಒಲ್ಪಲ ಅಜ ತತೀಜಿ ದ ಎಂದುಕೆಂಡ ನಂಗೆ ರಾಜಾಶ್ರಯ ಇನಿಕ್ಲ ಉಂಡು. Madipu. This program is sponsored by Supreme Surya Shuddha Tengine Enne, Heruru Hudupi. Co-sponsored by Cycle Pure Agarbatti. ನಮ್ಮ ಕುಡ್ಲದ ಮಾತ ವೀಕ್ಷಕ ಬಂದು ಲೆಕ್ಲ ಇರ್ಕಾಯಿ ಗೋಡಿ ಅದು ಮೋಕೆದ ಸೊಲ್ಮೆ ಸಂದ ಅದು ಇನಿತ ಮದಿಪು ದೇಗ್ಗೆ ನಿಕ್ಲೆನ ಮಾತಿರಲ್ಲ ಬಾರಿ ಮೋಕೆಡೆ ಎದ್ದುಕೊನೊಂದಿಲ್ಲ ದೈವಾರಾಧನೆದ ಎಗ್ಗೆಲೆನ ಮಾತ ನಮ್ಮ ತೂವೊಂದು ಬತ್ತ ಈತ್ನೆಟ್ಟದ ಸಂಚಿಲಿಡು ಇನಿತ್ತ ಈ ಎಗ್ಗಿಡು ನಮ್ಮ ತುಳುವನಾಡುದ ಇಡೀ ತುಳುವನಾಡನು ಆಡಳಿತ ಮಲ್ದಿನಿಯರು ಕೇಂಡ ತುಳುವ ಅರಸೇರ್ನಕು ಅಂಡ ಇನಿಕೋಡೆ ಅಂಚಿನ ಅರಸೊತ್ತಿಗೆದ ಊಲ ಕಣ್ಣದಿಟ್ಟಿಗೆ ತೋಜಿಜಿಂದ ಅಂಡಲ ನಂಗೆ ಇನಿಕ್ಲ ಆನಿದ ಇತಿಹಾಸ ಪರತಿರಿ ಪರಪೋಕು ಕಣ್ಣಿಗೆ ಕಟದು ಕೊರ್ಪಿನ ಓಲು ಒಂದು ಕೆಂಡ ಅವು ಅಜಿಲ ಸೀಮೆ ಬಹುಶಃ ಇನ್ನು ಮಾತ ತೆರಿಯೊಂಡ್ರೆ ಬೋಡಾದು ಇನಿ ನಮ್ಮ ಅರುವದ ಅರಮನೆಗೆ ಬೈದ ಅರುವದ ಅರಮನೆತ್ತ ಪೊರ್ಲು ಅಂಚನೆ ಈ ಸೀಮೆಡಿತ್ತು ನಂಚಿತ್ತನ ಒಂಜಾತ್ ಹಿರಿಯರ್ನ ಮುಲ್ತ ಅನುಭವಲಿನ ನಮ್ಮ ಕಿವಿಬೊಂಡ ಮಲ್ತದು ಕೇನರಲ್ಲ ಐತ ಒಟ್ಟುಗು ಮುಲ್ಪ ವಿಶೇಷವಾದ ಮಾಲಯ ಕಾರ್ಯ ಮೂಲು ನಡಪು ನಂಚಿತ್ತನ ವಿಶೇಷ ದಯೆಂದು ಕೇಂಡ ಇನಿ ಆರಾಧನಾ ಪರಂಪರೆಡು ಹಿರಿಯಕ್ಕಲ್ನ ಆರಾಧನೆಲ್ಲ ನಮ್ಮ ಇನಿ ತೂಪಿನಂಚಿತ್ತಿನ ವ್ಯವಸ್ಥೆ ಉಂಡು ಅಂಚಾದು ಇನಿ ನಮ್ಮೊಟ್ಟಿಗೂ ಪಾತ್ರ ಕತೆ ಮಲ್ಪೆರೆ ವೇಣೂರುದ ಅಜಿಲ ಅರಮನೆತ್ತ ತಿಮ್ಮಣ್ಣ ಅರಸರು ಡಾಕ್ಟರ್ ಪದ್ಮಪ್ರಸಾದ್ ಅಜುಲೇರ್ನ ಮೆಗ್ಗೆ ರಾಷ್ಟ್ರೀಯ ಹೆದ್ದಾರಿದ ಇಂಜಿನಿಯರ್ ಆದಿತ್ತದು ಒಂಜಾತು ವರ್ಷ ಬೆನ್ನಿನಂಚಿತ್ತಿನ ಶಿವಪ್ರಸಾದ್ ಅಜಿಲೇರು ನಂಗೆ ಇನಿತ್ತ ಈ ಮಾತ ಮಾಹಿತಿಲೇನು ಕೊರ್ರೆ ನಮ್ಮೊಟ್ಟಿಗೂ ಇನಿ ಈ ಮದಿಪುದ ಕಟ್ಟೆಡು ಪಾತೆರದ ಬಿಡ್ಸೆಯಾದ ನಮ್ಮೊಟ್ಟಿಗುಲ್ಲೇರು ಅರೇನ ಮೋಕೆಡೆ ಎದುಕೊನ್ಗ ಮೆಗ್ ಮುಲ್ತ ಅರಸರೆಗ್ ನಮ್ಮ ಪನ್ನಗ 4 ಅರಮನೆಲು ಇತ್ತನು ಓ ಮಾತ ಅರಮನೆ ಅರುವದ ಒಂದಿತ್ತ ನಮ್ಮ ಕುಲ್ಲುದ ನಾವು ಬೊಕೊಂಜಿ ವೇಣೂರು ಬೊಕೊಂಜಿ ಕಾಶಿಪಟ್ನ ಕೇಳಾಡು ಬೊಕೊಂಜಿ ಬರಾಯಡು ಇತ್ತ 4 ಅರಮನೆಲ್ಲ ಇನಿಕ್ಕಲ ಉಂಡೆ ಇಜ್ಜಿ ಅರುವದಲ್ಲ ಬರಾಯದಲ್ಲ ಮಾತ್ರ ಉಂಡು 4 ಇಟ್ಟು ಅಡ್ಡುವರಿ ವೇಣೂರದ ಅರಮನೆ ವೇಣೂರು ಮಾಲಿಂಗೇಶ್ವರನ ದೇವರನ ಪಿರಾದ ಮೇಟ್ ಇತ್ತ ನಾವು ಅಲ್ಪ ಇನಿಕಲ ರಡ್ಡು ಎದುರುಡು ಆನೆಲು ಇನಿ ಇಂಚ ನಮ್ಮ ಮುಳ್ಳು ಆನೆಲು ತೋಜು ಅಂಚನೆ ವೇಣೂರದ ಅರಮನೆ ಮಲ್ಲ ಆನೆಲು ರಡ್ಡಿತ್ತ ಅವು ಇತ್ತಲ್ಲ ಕಲ್ಲದ ಆನೆಲು ಒರಿದನು ಪ್ರಾಂಗಣದು ಪುರಾಯದ ಪಿರಾದ ಪೂರ ಬಣ್ಣದ ಗೋಡೆ ಆಯ್ನ ಹಿಡ್ದಾರ ಅರಮನೆ ಪೂರ ಬೂರ್ದು ಪೋದು ಎಲ್ಲಸ ಮಾದು ಬೋತುಂಡು ಆಯ್ತು ಎದುರುಡು ಇತ್ತನ ಆಸ್ತಿ ಇಂಚಪ್ಪ ಮುಟ್ಲ ಎಂಕಲ್ನ ಮತ್ತೆ ಇತ್ತನು ಬೆನ್ನಿಲು ಪೂರ ಆಯ್ತು ಮೂಲಗೆಣ್ಣಿಡು ಎಡ್ಬೇಕ ಭೂಮ ಸುದ್ದಿ ಮತ್ತೆ ಬರಾಬರಿ ಆದ್ ಪೋತು
ಇನ್ನು ಅವಳು 7 ನಿಲೆತ ಅರಮನೆ ಇತ್ತನ್ ವೇಣೂರು 7 ನಿಲೆ 7 ನಿಲೆತ ಸಂದಿಡ್ಲ ಬರ್ಬೋದು ವೇಣೂರು 7 ನಿಲೆ ಜೀವನ ಅಂತ ಬಂದು ಸಂದಿಡ್ಲ ಮದ ಬರ್ಬೋದು 7ನೇ ಮಾಳಿಗೆಡ್ ಎಂಚ ಪಂಡ ಮಿತ್ ಒಂಜಿ ಮರತ್ತ ಇತ್ತನ ಬೊಕ್ಕ ಮುಳಿತ ಮಾಡು ಮರತ್ತ ಅಂತಸ್ತಕ್ಕೆ ಮಿತ್ ಮಿತ್ ಮೊಟ್ಲೋಡು ಪೋರಾಪೇದು ಈ ಪೊಂಜನಕಲ್ ದಿನೋಲ ಇಲ್ಲದ ಪಿತೆ ಪೋಪುನ ಶಿಷ್ಟ ಕ್ರಮ ಇಜ್ಜಾಂಡ್ ಬೇಕಾಬಿಟ್ಟು ತಿರ್ಗರಿಜ್ಜಾನ ಅರಮನೆ ಇಟ್ಟಿನ ಪುಂಜನಕ್ಕೆ ಈ ಗೊಮ್ಮಟೇಶ್ವರ ಬೆಟ್ಟಡ್ ಗಂಟೆ ಬುಟ್ಟಿ ಬೆಟ್ಟಿಗೆ ಗೊಮ್ಮಟೇಶ್ವರನ ಪಾದವು ನೀರ್ ಮೈಪುನಾಕಲ್ ತೂಡು ಬಂದದು 7ನೇ ಮಾಳಿಗೆ ಬುಡತ್ತು ಹೋಪಿದಾರ ಅಲ್ಪಡ್ದ ಇತ್ತ ತೂನಾಗ ತಿರ್ತು ಗೊಮ್ಮಟೇಶ್ವರನ ತೋಜೊಂದು ಇತ್ತ ಇತ್ತೆ ಮುಲ್ಪ ವೇಣೂರು ಒಂದು ಪನ್ನಗ ಇನಿ ಜಗದ್ವಿಖ್ಯಾತ ದಾಯ ಎಂದಕೆಂಡ ಕರ್ನಾಟಕಡು ಇಪ್ಪುನಂಚಿತ್ತಿನ ಬಾಹುಬಲಿ ಮೂರ್ತಿ ಇಲ್ಲ ಮೂಲ ಇತ್ತಿನಂಚಿತ್ತಿನ ಬಾಹುಬಲಿ ಮೂರ್ತಿ ಬಾರಿ ಪೊರ್ಲು ಒಂಜಿ ವಿಶೇಷ ಅಂದ್ ಅಪಗ ಅಂದ ವಾ ಕಾಲಘಟ್ಟಡ್ ಮುಲ್ಪದ ಬಾಹುಬಲಿನ ಮೂರ್ತಿ ಪನ್ನಗ ಒಂಜಿ ದೈವಾರಾಧನೆಡ್ಲ ನಂಗೆ ತೆರಿದು ಬರ್ಪುನಂಚಿತ್ತಿನ ಸಂಗತಿ ಅಪಗ ತಿಮ್ಮಣ್ಣ ಅರಸೇರ್ನ ಕಾಲಘಟ್ಟಡು ಆಯ್ನಂಚಿತ್ತಿನ ಆ ಒಂಜಿ ಬಾಹುಬಲಿ ಮೂರ್ತಿ ಅವು ಎಂಚ ನಿರ್ಮಾಣ ಅಂಡ್ 1604ನೇ ಇಸ್ವಿಡ್ ಐನ್ ಸ್ಥಾಪನೆ ಮಲ್ದೇರು ಪಂಡ ನಮ್ಮ ಕರ್ನಾಟಕದ ಚರಿತ್ರೆಡ್ ಇನ್ನು ತುಳುನಾಡು ವೇಣೂರು ಅಜಿಲ ವಂಶ ಬೊಕ್ಕ ಈ ಗತವೈಭವದ ಒಂಜಿ ನೆನಪು ಒರಿದಿತ್ತರಂದಾಂಡ ಕರ್ನಾಟಕ ಚರಿತ್ರೆ ಅವು ಬಾಹುಬಲಿನ ಪ್ರತಿಷ್ಠಾಪನೆ ದಾತ್ರ ಆಣಿದ ಕಾಲೋಡು ಬಾರಿ ಮಲ್ಲ ಘಟನೆವು ಇನಿ ತುಳುನಾಡು ಐಡ್ದುಂಬು ಕಾರ್ಕಳದ ಭೈರವ ಸುಲು ಕಾರ್ಲದ ಗೊಮ್ಮಟೇಶ್ವರನ ಮಲ್ತಿಪ್ಪೆ ಸತ್ಯ ಆರು ನಾನೊಂಜಿ ತುಳುನಾಡು ಬೊಕ್ಕೊರಿ ಮಲ್ಪರ ಬಲ್ಲಿ ಪರ್ಪಣೊಂದು ಜಿಜ್ಞಾಸೆ ಇತ್ತು ಅಂಚ ಐಕ್ ಸಲಾದ ಒಂಜಿ ವೈಷಮ್ಯ ಅಂಡ್ ಭಿನ್ನಾಭಿಪ್ರಾಯ ಅಂಡ್ ಕಾರ್ಲಾಗ ಬೊಕ್ಕ ವೇಣೂರು ಅರಸುನಕ್ಲಿಗೆ ಒಂದು ಜಲ್ಯ ಯುದ್ಧಲಾಂಡ್ ಮನ್ಪುಣ ಮತ್ತೆ ಚರಿತ್ರೆ ಅವು ಎಂಚನ್ನಿ ಪಡ್ಬೇಕ ಕಲ್ಕುಡೆ ಅಲ್ಪನೆ ಇತನ ಇಡೆ ಬತ್ತನ್ನ ಆತ ಆಯನ ಇಡೆ ಪರಂಪರೆ ಬತ್ತನ್ನ ಅಂತ ಗೊತ್ತು ಅಂತೂ ಕಲ್ಕುಡನ ಒಂಜಿ ಅಮೃತ ಹಸ್ತೋಡು ಮುಲ್ಪ ಈ ಶಿಲ್ಪ ನಿರ್ಮಾಣ ಬೊಕ್ಕ ಅಕಲ್ ದೈವಾಂಶ ಸಂಭೂತೇರು ಕಲ್ಕುಡೆ ಕಲ್ಲುಟಿ ಅಕಲ್ ಮೂರು ಬೇತೆ ಬೇತೆ ಕೆಲಸ ಮಲ್ತದ ಪುಲ್ವ ಕಟ್ಟೂರು ಪನ್ಪುನ ಜಾಗಡು ಒಂಜಿ ಬುಡಾರ ಇತ್ತನ ಅಕಲ್ ಅಂದ ಐಡ್ ಬೊಕ್ಕ ಅಲ್ಪ ಅಕಲ್ ದೈವಾಧೀನ ರಾಯರು ಬೊಕ್ಕ ದೈವತ್ವವನ್ನು ಪಡೆಯರು ಪನ್ಪುನ ನಮಕ್ ಮಾತ್ರ ಸ್ಟೋರಿ ಐಡ್ ಬೊಕ್ಕ ಆಕಲ್ನ ಆರಾಧನೆ ಇನಿ ಕಲ್ಕುಡೆ ಕಲ್ಲುಟ್ಟಿ ಜನ ಕುಟುಂಬ ಇಜ್ಜಿ ಸತ್ಯ ತುಳುನಾಡು ಜೈನೇ ದಿಪ್ಪು ಕೊಂಜಿ ಸಂಘ ಬಿಲ್ಲವರ ದಿಪ್ಪು ಮುಳ್ಳ್ಯರ ದಿಪ್ಪು ದೇವಾಡಿಗರ ದಿಪ್ಪು ಒವೇ ಜಾತಿದಾಗ ಕಲ್ಲುಟ್ಟಿ ಜನ ಕುಟುಂಬ ಕುಟುಂಬದ ಅಧಿಕಾರದ ಒಂಜಿ ಮನೆ ಮಂಚವಡು ಅಡಪಿಲ್ದ ಬಾಕಿಲ್ದ ಅಟಿಲ್ ಮಲ್ಪನ ಕೊನೆಡ ಒಂಜಿ ಮನೆ ಮಂಚವಡು ಅಣ್ಣ ಒಂಜಿ ದೈವ ಆ ಅಂಚಿನ ಕಲ್ಲುಟ್ಟಿನ ಒಂಜಿ ಮೂಲಕ್ಷೇತ್ರ ನಮನ ಅವ್ರ ಅಜಿಲ ಸೀಮೆ ಸತ್ಯ ಇನಿ ಸುಬ್ರಹ್ಮಣ್ಯಡ್ ವೇಣೂರ್ದ ಕಲ್ಕೊಡಾಕ ನೇಮ ಆಪುಂಡು ಇನಿ ಶ್ರವಣಬೆಳಗೊಳದ ಕಲ್ಕೊಡಾಕ ನೇಮ ಆಪುಂಡು ಐಕ್ಲ ವೇಣೂರು ಸುದ್ದಿ ಅಲ್ಲಿ ವೇಣೂರ್ದ ಸಂಧಿ ಪಾಡ್ದಂಡು ಬರ್ಪುಂಡು ಅಂಚಿನ ವಿಶೇಷ ಸ್ಥಾನಮಾನ ಪುನ ನಮ್ಮ ಸೀಮೆ ಬಾರಿ ಹೆಮ್ಮೆದ ವಿಚಾರ ಅಕಲ್ ಮಲ್ತನ ಇನಿ ಶಿಲ್ಪಕಲೆ ಹಿಡಿದಾತ್ರ ನಮ್ಮ ಪುದರ್ ಅಜರಾಮರವಾದ ಒರಿದು ಸತ್ಯ ಇನ್ನಿಕಲ ಒಂಜಿ ಬಾರಿ ಐದು ಬೊಕ್ಕ ಈ ಕಲ್ಕುಡನ ಸ್ತೂಪನ ವೇಣೂರು ಮಾಲಿಂಗೇಶ್ವರ ದೇವರನ್ನ ಬಲತ ಬಾಗುಡು ಪ್ರತಿಷ್ಠಾಪನೆ ಮಲ್ಪುಂಡು ಆರ್ನ ಅಭಿಲಾಷೆನ ಹತ್ತು ಜನಕ್ಕೂ ಸೇರಿದ ಮಲ್ತನ ಅಂತೂ ಅಲ್ಪ ಉಂಡು ಆ ಸ್ತೂಪದ ಇನಿಕಲ ಪೋತುಲಿ ಆ ಸ್ತೂಪದ ಮಿತ್ತದ ಉಂತಿಂಡ ಗೊಮ್ಮಟೇಶ್ವರನ ಮೋನೆ ಕರೆಕ್ಟ್ ತೋಜುನ ಅಲ್ಪ ಅಣ್ಣ ಆ ಕಲ್ಕುಡೆ ಮಲ್ತನ ಶಿಲ್ಪದ ಮೋನೆ ಸದಾ ಎಂಕ್ ತೋಜು ಪನ್ಪುಣಂಚಿನ ಉದ್ದೇಶ ಪೊರ್ಲುದ ಕಲ್ಪನೆ ಅಂಚ ಆ ದೃಷ್ಟಿಡ ಏನ ಅಲ್ಪ ದೀತೆ ಆ ಸ್ತೂಪದ ಮೋನೆ ಉಂತಿಂದ ಗೊಮ್ಮಟನ ಮೋನೆ ತೋಜುಲಕ್ಕ ಅಂತ ಇನಿ ನಮ್ಮ ಈ ಅಜಿಲ ಸೀಮೆ ನೆತ್ತ ವಿಸ್ತಾರತೆ ಒಂಜಿ ಕಾಲದ ವಿಸ್ತಾರತೆ ಪನ್ನಗ ತುಳುನಾಡದ ವಿಸ್ತಾರತೆ ಅವು ಬಾರಿ ಮಲ್ಲ ಇತ್ತಿನ ಆಂಡ ಕಾಲಕ್ರಮೇಣ ಮಾತಾಲ ಅಳಿಯೊಂದು ಪೋಯಿನಪ್ಪಾಗ ನಮ್ಮ ಇತ್ತೆ ಪ್ರಸ್ತುತವಾದ ಏತ್ ಈ ಸೀಮೆಗೆ ಏತ್ ಗ್ರಾಮಲು ಬರ್ಪೆ ನಮಕ್ ದುಂಬು ಪದರಾಡು ಮಾಗಣೆ ಏನು ಪಡ್ದು ನಮ್ಮನ ಒಂದು ಮಸ್ತ್ ಉಂದಾನ ಪದರಾಡು ಮಾಗಣೆ ಅಂದಲ್ಲ ಬಂಟ್ವಾಳ ತಾಲೂಕದ ಒಂಜಿ 10-18 ಗ್ರಾಮ ನಮ್ಮ ಬೆಳ್ತಂಗಡಿ ತಾಲೂಕದ ವೇಣೂರು ಫಿರ್ಕೊಡು ಒಂದು 14 ಗ್ರಾಮ 36 ಗ್ರಾಮದ ಪ್ರಾಯಶಃ ನಂಗೆ ಒಂದು ವ್ಯಾಪ್ತಿ ಈ 36 ಗ್ರಾಮಡ್ಲ ನಮ್ಮ ಈ ಎಡ್ಡೆಪಾಡಿಕೆ ಅನಗ ದೈವದೇವರ ಗಾನಗ ಬೊಕ್ಕ ದೇವಾಲಯ ಮಲ್ಲ ಮಲ್ಲ ಕೆಲಸ ಅನಗ ಅರಮನೆಗೆ ಹೇಳಿಕೆ ಮಲ್ಪನ ಅರಮನೆ ಪೋಪುನ ಪ್ರತಿನಿಧಿ ಭಾಗವಹಿಸವನ ಈ ಸತ್ಸಂಪ್ರದಾಯ ಬೊಕ್ಕ ಧರ್ಮನೇಮ ಅನಗ ಅರಸುಲ್ ಪೋಪುನ ಈ ಸತ್ಸಂಪ್ರದಾಯ ಇನಿಕಲ ನಡತೊಂಬೋದು ಎಂಕ್ಲಿಗೆ ಬಾಂಧವ್ಯದ ಕೊಂಡಿಲ್ಲ ಅದು ಬೇತೆ ಬೇತೆ ಸಮುದಾಯ ನಂಗೆ ಮತ್ತು ಪ್ರತಿನಿಧಿ ಲಿಪ್ನ ಹೇಳಿದಾರ ಅಕ್ಕಲ್ನ ನಮ್ಮನ ಅಜರಾಮರವಾಯಿನ ಸಂಬಂಧಗಳು ನಮ್ಮ ಬುಳ್ಳಕ್ಕೆ ಬೈದೇ ದಿನ ಕತೆ ಕೇಂದಿಪ್ಪಾರು ಕೌಡೋಡಿ ಗುತ್ತದ ಐದು ವಿಶೇಷವಾಯಿನ ಒಂಜಿ ಬಾಂಧವ್ಯ ಇನಿಕಲ ನಂಕಲ ಗುತ್ತದ ಸಂಪ್ರದಾಯಗಳು ನನ್ನ ಮಾತ ನಮ್ಮ ಇನಿಕಲ ಒರಿತೊಂದು ಬೋತನು ಎಂಕ್ಲೆ ಬಾರಿ ಪ್ರೀತಿ ಇನಿ ಎಂಕ್ಲೆಗೆ ಅಧಿಕಾರದ ಒಂಜಿ ಅರಸೊತ್ತಿಗೆ ಇಪ್ಪಂದಿಪ್ಪು ಅಂಡ ಪ್ರೀತಿ ವಿಶ್ವಾಸದ ಜನಕಲ್ನ ಒಂಜಿ ಭಾವನೆ ಅಕಲ್ನ ವಿಶ್ವಾಸದ ಎಂಕ್ಲೆಗೆ ಉಂಡತೆ ಅವೇ ಎಂಕಲ್ಲ ಮಲ್ಲ ಸಾಮ್ರಾಜ್ಯ ಅಂತ ಭಾವಿಸ ಇತ್ತ ನಮ್ಮ ಈ ಅರಸುನ ಈ ಅರಮನೆಕ್ಕೆ ನೆಕ್ ಅಧಿಕಾರದ ಶಕ್ತಿ ಏರು
ದೈವ ಓವು ಪ್ರಧಾನವಾದ ಮೂಲು ನಮ್ಮ ಈ ಮನತನಡು ಈ ಅರಮನೆಗೆ ಮುಜಿಲ್ನಾಯನೇ ಎಂಕ್ಲೆ ಪ್ರಧಾನವಾದ ಮುಜಿಲ್ನಾಯನ ಪ್ರಧಾನ ಶಕ್ತಿ ಬೊಕ್ಕ ಕೊಡಮಂದಾಯ ಆಕ್ಚುಲಿ ನಮ್ಮ ಸೀಮೆದೇ ಒಂಜಿ ದೈವದ ವಿಶೇಷ ಸ್ಥಾನಮಾನ ಕೊಡಮಂದಾಯ ಬೇತದಿ ಕಡಿಜ್ಜಿ ನಮ್ಮ ಸೀಮೆಡ ಮಾತ ಐಟ್ ಪ್ರಧಾನವಾದ ಮೂಲ ಕ್ಷೇತ್ರ ನಮ್ಮ ಎಂಚಿನ ಪಡ್ಯಾರ ಬಿಟ್ಟು ಪನ್ಪ ಅವು ಅಲೆಗಲ ಅರಸುಲು ಮೂಲ ಪಟ್ಟಾಯನ ಬೆರಿಕ್ ಅವಳೊಂಜಿ ಪಟ್ಟದ ಬಲ್ಲಿಂದ ಆಪು ಅರಸುಲು ಪೂದ ಅವಳೊಂಜಿ ಪಟ್ಟದ ಬಲ್ಲಿಂದ ಅವಳು ಬೇಡೂರು ಮಾಲಿಂಗೇಶ್ವರ ದೇವರ ಸನ್ನಿಧಿರ ಉತ್ಸವ ಅವಡು ಐಡ್ಬೇಕು ಅವಳೊಂಜಿ ಪಟ್ಟದ ಬಲ್ಲಿಂದ ಅವಡು ಅರಸುಲು ಪೋದು ಅಲ್ಪ ದೈವದ ನಂಬಿಕೆ ಆಪು ಬೊಕ್ಕ ಧರ್ಮ ನಡಪುನ ನೆಟ್ಟು ಧರ್ಮದ ನಡೆ ಇಂಚಿನ ಇದು ಮಾತು ಜನಕ್ಲಿನ ಸಾಕು ಸಲಹೋಡು ಪಂಡ ಕೊಡಮಂದಾಯ ಒಂಜಿ ಅಭಯ ಆಪುನ ಅಂಚಿನ ಕ್ರಮ ಇನಿಕ್ಲ ಉಂಡು ಅಣ್ಣನ ಕಾಲೊಡ್ಲ ಆರೆಗೆ ಪಟ್ಟಾಯಿನ ಬೆರಿಕ ಕ್ರಮ ಶಿಷ್ಟಾಚಾರಲು ಪೂರ ಆತ ಸೀಮೆದ ಮಾತ ಭಕ್ತದಿಲ್ಲ ಐಟ್ ಹೆಚ್ಚಿನ ಸಂಖ್ಯೆಡ್ ಗುತ್ತು ಬರಿಕೆ ಮಡಸ್ಥಾನದ ಪೂರ ಭಾಗವಹಿಸದೆ ಇತ್ತ ಈ ನಮ್ಮ ಅರಮನೆಟ್ ವಾರ್ಷಿಕವಾದ ದಾದಮಾತ ಉತ್ಸವಾದಿಲು ಅತ್ತಂದ ಕಟ್ಟಳೆಲು ನಡತೊಂದುಂಡು ವಾರ್ಷಿಕವಾದ ಸೋನೋಡು ಸುರುಕು ಸೋನೋಡು ನಾಲೇರು ಕಾರ್ಯಕ್ರಮ ಅಂದ್ರೆ ನಾಲೇರು ಪಂಡ ಆಕ್ಚುಲಿ ಸುಗಿದ ಸಾಗೋಳಿ ಸುರುಮಲ್ಪರದುಂಬು ದೇವರನ್ನ ಕಂಡು 4 ಗೀಟ್ ಒಯ್ಪೋಡು ಐಕ್ ದಿನಮಾನ್ಯ ಮುಲು ಸೋಣಪತ್ತಿ ಸಂಕ್ರಾಂತಿ ಆನಿ ಮುಲು ಭಟ್ರು ನಾಯ್ಕೆರು ಬೊಕ್ಕ 4 ಜನ ಗುರಿಕಾರ್ನಕ್ಕೆ ಸೇರ್ದಕ್ಕೆ ದಿನಮಾನ ಆಪುಂಡು ಪಟ್ಟದ ಚಾವಡ್ಡೆ ಅರಸುಲಿತ್ತದು ಆ ದಿನಮಾನದಾನಿ ನಮ್ಮ ಏಕ ಪೂರಾಧಿಕಾರಿಲ ಒಂಜಿ ನಿರೂಪ ಕಡಪುಟ್ಟು ಗುತ್ತು ಬರ್ಕೆದಾಗ 4 ದೂರದ ಇಲ್ಲದ ಗುತ್ತು ಬರ್ಕೆದಾಗ 4 ಮುಂಡಿಡಿತ್ನ ಗುತ್ತು ಬರ್ಕೆದಾಗಲೇ ಪೂರ ಇಂಚಿನ ದಾನೆ ತಾನೇ ದೇವರನ ಸನ್ನಿಧಿರ 4 ಆಪುಂಡು ನಿಗಳು ಮಾತ ಬರಡು ಪಂಡದಾಗಲೇ ಇನ್ಫಾರ್ಮೇಶನ್ ಆನಿ ದೇವರನ್ನ ಕಂಡು 4 ಆಯ್ನ ಮನದಾನಿಯೇ ಹಿಡಿದೊಕ್ಕ ಏರು ಕಟ್ಟೋಳಿ ದುಂಬ ಐದು ದುಂಬು 4 ಬಂಡ ಎರು ಕನಾಯರುಂಡ ಎಲ್ಲಿ ಕೊನಾರಿ 4 ಜನ ಪತೋಪುರ ಒಂಜ ನಾಯರ್ಡು 4 ಗೀಟ್ ಪಾಡು ನಾಯರ್ ಪತೋವರ ಒಂಜಿ ನಾಯರೆ ಸಾಂಕೇತಿಕವಾದ ಒಂಜಿ ಕಾಲೋಡು ಮನ್ನ ಮೂರ್ತದ ಲೆಕ್ಕನೆ ಐನು ಜಪಡಾದ ಐದು ಬೊಕ್ಕ ಪೂರ ನಮ್ಮ ಸೀಮೆಡು ಸುಗಿದ ಸಾಗೋಳಿ ಶುರು ಆಪನೆ ಸಂಪ್ರದಾಯ ಐಡ್ಬೇಕು ತುಲಿ ನಮ್ಮಲ್ಪ ಐತೆ ಇನಿಕಲ ಆಜಿ ಶಾಸ್ತ್ರೀಯ ಕಂಬ್ಲಲಪ್ಪ ಶಾಸ್ತ್ರೀಯ ಕಂಬ್ಲಲ್ ಬಣ್ಣಿಂಚಿನ ಈ ಕಂಬ್ಲ ಇತ್ತೆ ಪೂರ ಆಧುನಿಕ ಕಂಬ್ಲ ತುಪ್ಪ ಏರು ಗಿಡುಪುನ ಮದ ಶಾಸ್ತ್ರೀಯ ಕಂಬ್ಲ ಪೂಂಕರೆ ಜಪ್ಪುಡು ನಾವು ಶಾಸ್ತ್ರೀಯ ಕಂಬ್ಲೋಡು ಪೂಂಕರೆ ಒಯ್ಪುನ ಪೂಂಕರೆ ಬಂಡ ರಥ ಹೂವಿನ ರಥ ಬಂತು ಅವು ಕಂಡ ಮೊಟ್ಟುನಾನಿ ఆయన ಹೂವಿನ ರಥ ಒಯ್ಪುನ ಕಾರ್ಯಕ್ರಮ ಬಾರಿ ವಿಶೇಷವಾದ ಬಾರಿ ಶ್ರದ್ಧಾ ಭಕ್ತಿ ನಡಪುನ ನಮಗೆ ಇನಿಕಲ ಜೈನಾಜಿಕ್ ನಮ್ಮಲ್ಪ ನಡಪುನ ಐದು ಬೊಕ್ಕನೆ ಅಲ್ಪ ಕಂಡ ಬಿತ್ತುನ ಎನೇಜಿ ನಡಪುನ ಮಲ್ಪುನ ಅಂಚಿ ನಾವು ಶಾಸ್ತ್ರೀಯ ಕಂಬಳಗ ಐತನವೇ ఆయన ಪ್ರಾತಿನಿಧ್ಯ ಆಪುಂಡು ಶಾಸ್ತ್ರೀಯ ಕಂಬಳದ ತೇರು ಒಯ್ತಿ ಬೊಕ್ಕ ಪಿಲ್ಚಾಂಡಿಗೆ ನೇಮ ಆಪುಂಡು ಬೊಕ್ಕ ಐತ ದುಮ್ಮ ಅಂಗರಗಲ್ ಕೂಡ ಒಂಜಿ ನೇಮ ಆಪುಂಡು ಅವು ಅಲ್ಪ ವಾಜಾಗಡ ಮುಲ್ಲೊಂಜಿ ಪಟ್ಟದ ಕಂಬಳ ಅಂದು ಉಂಟು ಮುಲ್ಪನೆ ಉಂಟು ಮುಳ್ಳುಂಟು ಕೈತಾಲ್ ಮುಲ್ಪನೆ ಒಂಜಿ 2 ಕಿಲೋಮೀಟರ್ ಉಂಟು ಅವು ಆಪುಣ ಅವು ಪ್ರತಿ ವರ್ಷ ಆಪುಣು ಐಕ ಅರಸುಲ್ ಪೋರ್ ಉಂಡು ಅಲ್ಲಿ ಪಿಲ್ಚಾಂಡಿನ ನೇಮ ಆದ ಅರಸುಲ್ನ ಉಪಸ್ಥಿತಿ ಗುರಿಕಾರ್ನಕರು ಮಾತಾಡ್ತೀರಿ ಅಲ್ಲೂ ಮತ್ತ ನೇಮೋದು ಎಂಚಿನ ಮತ್ತ ಉಂಡು ಅವು ಪೂರ ನಡಪುಂಡು ಇನಿಕಲು ನಡಪು ಐನ ಬೇರಿಕ್ ಆಪು ನಾವು ವರ್ಷಾವಧಿ ಜಾತ್ರೆ ಸೋಮನಾಥ್ ದೇವರಿಗೆ ನಾವು ಜನವರಿ ತಿಂಗಳು ಐಟ್ ಮಕರ ಸಂಕ್ರಾಂತಿ ಅನಿ ಕೊಡಿಯೇರುಂಡು ಅವಲಂಚನೆ ಕೊಡಿಯೇರ ದುಂಬು ಒಂಜಿ ನಿರೂಪ ಪೋರುಂಡು ನಮ್ಮ ಸುತ್ತಮುತ್ತ ಪೂರ ಸೀಮಿತ ಗುರಿಕಾರ್ನಕ್ಲೆ ಪೂರ ಇಂಚಿನ ದಿನ ತಾನೇ ಕೊಡಿಯೇರುಂಡು ಇಂಚಿನ ದಿನ ತಾನೇ ಜಾತ್ರೆ ಆಪುಂಡು ನಿಕ್ಕಲು ಮಾತಾಬತ್ತ ಜಾತ್ರೆ ನಡಪುದು ಕೊರಡು ಪಡೆದು ನಿರೂಪ ಶಿಷ್ಟಾಚಾರ ನಿಕ್ಕಲ ಉಂಡು ಆ ಸಂಬಂಧಪಟ್ಟ ಸೀಮೆದ ಗುರಿಕಾರ್ನಕ್ಲು ಬರ್ತದೆ ಅಕ್ಲಿಕ್ಲೆ ಬೇತೆ ಬೇತೆ ಐಟ ಒಂಜಿ ಇರ್ನ ನಡಪುನ ನೆಟ್ಟು ಪುರಾಕಲು ಭಾಗವಹಿಸೋಡು ಪಂಡ ನಿಬಂಧನೆ ಉಂಡು ಐಟ್ ಪುರಾಕಲು ಮಾತ್ರ ಭಾಗವಹಿಸಬೇಕು ಜಾತ್ರೆದ ಬೇರಿಕ್ ಬೊಕ್ಕ ನಮ್ಮಲ್ಪ ಈ ದೊಂಪದ ಬಲ್ಲಿ ಆಪುನ ಕಟ್ಲೆ ಪದರಾಡು ಮಗನಿಡು ಪೂರದಿ ಕಟ್ಲೆ ದೊಂಪದ ಬಲ್ಲಿ ಆಪುಂಡು ಮಗನೆ ಗುತ್ತು ಸಂಬಂಧಪಟ್ಟದ ಆಪುಂಡು ಗ್ರಾಮಡು ದೊಂಪದ ಬಲ್ಲಿ ಆಪುಂಡು ಅವು ಪೂರ ಐಟ್ ಹೆಚ್ಚಿನ ದಿಕ್ಕಡೆ ಅರಸುಲ್ ಪೋರೆಜ್ಜಿ ಬೊಕ್ಕ ಈ 4 ದೇವಸ್ಥಾನಲೆಗ್ ಅರಸುಲ್ ಪೋಪುನ ಕ್ರಮ ಉಂಡು 4 ಜಾತ್ರೆಗೆ ವೇಣೂರು ಬರಾಯ ಕೇಲ ಅರುವ 4 ಜಾತ್ರೆಗಳ ಅರಸುಲ್ ಭಾಗವಹಿಸಾದ ರಥಕ್ಕೆ ಬಲ್ ಪಾಡಿನೆಟ್ಟು ಅವ್ರು ಉಂಟು ಆ ರೀತಿ ರಥಕ್ಕೆ ಬಲ್ ಪಾಡು ರಥ ಒಯ್ಪುನ ವೇಣೂರು ಮಾಲಿಂಗೇಶ್ವರ ದೇವರಿಗೆ ಅರುವಡು ಸೋಮನಾಥ್ ದೇವರಿಗೆ ಬೊಕ್ಕ ಬರಾಯಡ್ ಗೋಪಾಲಕೃಷ್ಣ ದೇವರಿಗೆ ಕೇರಳ ಪಂಚಲಿಂಗೇಶ್ವರ ದೇವರಿಗೆ ಈ 4 ದಿಕ್ಕಲ್ಲ ಅರಸುಲು ಇತ್ತು ರಥಕ್ಕೆ ಬಲ್ಲಪಾಡ್ನ ಐಡ್ಬೇಕು ರಥ ಒಯ್ತಾ ಬಿಟ್ಟಿಗೆ ಅಭಯ ಗುಣಮಂದಾಯ ಬತ್ತ ಅಭಯದ ನುಡಿ ಕೋರ್ಪುನ ಐಟ ಮತ್ತೆ ಭಾಗವಹಿಸೋ ಅನ್ನೋ ಶಿಷ್ಟಾಚಾರ ಪಾಲಿಸನೆ ಮಲ್ತು ಬರಡ ಅರಸುಲು ಐನ ಬೇರಿಕ್ ನಡಪುನವೇ ಜಾತ್ರೆಗಳು ಪೂರ ಆಯ್ಬೇಕು ನಡಪುನವೇ ಒಂದು ಮಾಲಗಾರ್ಯ ಇತ್ತೆ ಇನಿ ನಮ್ಮ ಇನಿ ತೂವರಲ್ಲ ಇನ್ನು ಮಾಲಗಾರ್ಯಗಳು ಅಂಜೆ ದಿನಮಾನ್ಯ ಅಪ್ಪು ಕಾರ್ತಿಗಳು ತಿಂಗಳು ಮುಲು ಹಸರಣೆರು ಬರ್ತದೆ ಮಾಲಕಾರಿಯ ಪಾವಡು ಬಂದು ದಿನಮಾನಿ ಮಲ್ಪೇರು ಅವು ಅರಸುನ ನಕ್ಷತ್ರಗಳ ಹಿರಿಯಕಲ ನಕ್ಷತ್ರಗಳ ತಾಳೆ ಬರ್ಪುನ ಅಂಚಿನ ಒಂಜಿ ದಿನ ನಿಗದಿ ಆಪುನು ಆಡಿದ ದಿನ ಬಯ ನಿಶಾ ಕಾಲೋಡು ಕೋಡೆ ದಿನೊಟ್ಟ ನಿಶಾ ಕಾಲೋಡು ಅರಮನೆ ಹಿಡಿದು ಪೋರುಂಡಾಡಿ ಮುಲ್ಪಾಡ್ದಾಡಿ ನಡತ್ತು ಪೋರುಂಡು ನಡತ್ತು ಪೋಪುನಾಗ ಮುಲ್ಪಾಡ್ದು ಪೋಪುನಾಗ ಪೋನಾಗ ಎಂಚಕ್ರಮ ಮುಲ್ಪಾದ ಮುಲ್ತು ಅರಸುಲು ಮನೆ ಇಲ್ಲದ ಮನೆ ದೇವರೇನು
ಮನೆ ದೇವರನ್ನು ಪತನೋಡು ಪುರುಷರಾಯನ ನೆತ್ತೆರಮುಗುಳಿ ಪುರುಷರಾಯನ ಬಂಡಾರ ಮೂಲಿಪುಂಡು ಐನ ಒಂಜಿ ಭಟ್ರ ಪತನೋಡು ಮನೆ ದೇವರನ್ನು ಒಂಜಿ ಪುರೋಹಿತರು ಇಂದಿರನ ಮನ್ಪೆ ಜೈನರ ಪುರೋಹಿತ ಆರು ಪತನೋಡು ಐನು ಆರು ಸುಲು ಒಟ್ಟಿಗೆ ಪೂಪಣ ಆರೆ ಒಂಜಿ ಒಂದು ಒಲಿತ ಕೊಡೆ ಪತ್ತರ ಛತ್ರ ಪತ್ತರ ಅಂಚಾಪುರ ಊರ್ದ ಗ್ರಾಮದಕ್ಲು ಪೂರ ಸೇರಿ ಮುಲ್ಪ ನಡತದೆ ಪೋಪುನ ಅಪ್ಪಣ್ಣ ಹಿರಿಯಕ್ಲಿ ಗೌರವ ನೆಟ್ಟು ಪಾಲ್ಕಿಡಾಡು ಮಂಚಿಡಾಡು ಕಾರಡಾಡು ಪೋಪುನ ಕ್ರಮ ಇನಿಕಲ್ ನಡತ ಪೋಪುನ ಕ್ರಮ ಒಂಜಿ ಮುಲ್ಪಾರ್ದ ಒಂಜಿ ಏತ್ 3 ಕಿಲೋಮೀಟರ್ ನಡತಂದೆ ಆಯ್ತಾ ಒಂಜಿ ಮಲ್ಲ ನಿಬಂಧನೆ ಇಂಜಿನ ಪಂಡ ಅರಸುಲು ದುಮ್ರಾಣಿ ರಾತ್ರಿ ಮೂಲ ಕೋಡೆದ ದಿನ ಬಯ್ಯಾಗ ನೀರು ಪಾರ್ದ ಮುಲ್ತು ಪಿದಾಡಿ ಇರ್ದ ಅವಳು 10 ಮುಲ್ಪ 3 ಕಿಲೋಮೀಟರ್ ನಡಪೋಡು 5 ಪೋಡು ಮೀಯೋಡು ಕೂಡ ಅವ್ರು ರಾತ್ರಿ ಪೂರಾರ್ಕ ನೆಕ್ ಏರೆ ಬೇಳೆ ಕಾಡ್ಲೆ ಮತ್ತೆ ಆರೆ ಕೈಟ್ ನೀರು ಪಾಡ್ರೋಡು ಇನಿ ಮಲ್ಪಣ ದಿನ ಕಜ್ಜಾಯಿಲಿಗೆ ಆರೆ ಕೈಟ್ ನೀರು ಪಾಡು ಐನು ಪೂರ ಮಲ್ತ ಕೂಡ ರಾತ್ರಿ ಜರ್ಪುಣು ಕೂಡ ರಾತ್ರಿ ಸಾರಿ ಪಾಡ್ತು ಬರೋಂಡು ಇಂಚ ಅದೇ ಮುಕ್ಳೆ ಪೂರ ಪ್ರೀತ್ಯರ್ಥ ಉಂಡ ಮುಲ್ಪ ದಾರಿ ಬೆದ್ದಲ ವಿಷಮದಲ ಸಂಗತಿ ಉಂಡ ಆಯ್ತು ಮತ್ತ ಪೂರ ಅದು ಅಲ್ಪ ಕಾಲ್ ಶಾಂತಿ ಹೋಮ ಹವನ ಮತ ಅದು ರಾತ್ರಿ ಪೂರ ಅದು ಕೂಡ ಬುಲ್ಪು ಪೂರ 10-30 ಬಾಗಿತ್ತ ಕಜ್ಜಾಯ ಎಲ್ಲ ಅವರುಂಡು ಆ ಕಾಲೋಡು ಎಂಚಿನ ತಿನ್ಪೆದಿರಿ ಹಿರಿಯಕ್ಲು ಐನು ಪೂರ ಮಲ್ತದ್ದು ಇನಿ 27ನೇ ತಲೆಮಾರೆಂಕಲು 27 ತಲೆಮಾರದ ಮನೆ ಮಂಚ ಉಲಾಯ್ ಉಂಡು ಆರು ಒಂಜಿ ಅರಸು ತೀರಿಯ ಒಂಜಿ ಮಣ್ಣೆಲ್ಲ ಒಂಜಿ ಕತ್ತಿಲ ಅವ್ರು ಹಿರಿಯಕ್ಲನ ಅರಮನೆ ಬರೆಯ ಅರಮನೆ ದೀಪನಂಚಿನ ಸಂಪ್ರದಾಯ ನಡತು ಬರ್ತಾರೆ ಇದು ಮುಲ್ಪಾರ್ದು ಪಿದಾಡ್ನ ಪೊರ್ತುಡು ಅವಾದು ಅಲ್ಪ ಇನಿತ ಅವಳು ಇನಿದಾದ ನೇಮೋತ್ಸವ ಆಪುಂಡ ಅವಲೇ ಬೇತನೆ ಕ್ರಮ ಇತ್ತ ಅಲ್ಪ ಬಜಿಲ್ ಎಡ್ಪುನ ದಿಪ್ಪು ಬಜಿಲ್ ಎಡ್ಪುನ ಬಜಿಲಾಡು ಪೊದ್ದೆಲಾಡು ಎಂಗ್ ಅಂಗಡಿ ಹಿಡ್ಕೊಂಡು ರಜ್ಜಿ ದುಂಬುದು ಕೆಲವು ಅಲ್ಪ ಮಲ್ಪುಣವೇ ಕ್ರಮ ಅಂಗಡಿದವು ಅದು ಪರಿಶುದ್ಧ ಆಗ್ತಂದು ಅಂಗಡಿ ಇರ್ದಿಲ್ಲ ಇಲ್ಲಡೆ ಒಂದಿತ್ತೀರಿ ಸತ್ಯ ಅಂದ್ ಬೊಕ್ಕ ಈ ಮೈಲೆ ಪುಂಜು ಸೂತಗಾಯನಕ್ಲೆ ಪುಂಜುವಿನಕ್ಲೆ ಅಡೆ ಪ್ರವೇಶಿಜ್ಜಿ ಬರ ಅರಮನೆ ಇಲ್ಲಾಗೆ ಪ್ರವೇಶ ಅಷ್ಪೋರ್ಸ್ ಮಿತ್ತಕ್ಲೆ ಪ್ರವೇಶ ಪುಂಜು ಕಟ್ಟುಪಾಡು ಕಟ್ಟುಪಾಡು ಆಯ್ತ ಪ್ರಕಾರ ಅವ್ರು ನಿಕ್ಕಲ ಇಜ್ಜಿ ವೀಕ್ಷಕ ಬಂದಲೆ ಬಾರಿ ಪೊರ್ಲುದ ಅರುವ ಅರಮನೆತ ಬಗ್ಗೆ ತೆರಿಯೊಂಡ ಬರಾಯ ಅರಮನೆಟ್ ನಡಪುನಂಚಿತ್ತಿನ ಆ ಆರಾಧನೆ ಕ್ರಮಕ್ಕಲು ಅಲ್ಪದ ಬಾರಿ ಪೊರ್ಲುದ ಪದ್ಧತಿಲು ಅವಲ ತುಳುನಾಡು ದೈವ ದೇವೇರು ಬೊಕ್ಕ ಹಿರಿಯಾಕುಲು ಒಂದು ಹಿರಿಯಾಕಲ್ನ ಆರಾಧನೆ ಏತು ಪ್ರಾಮುಖ್ಯತೆ ಎಂದು ಪಂಡ ಇನಿತ್ತ ಈ ವಿಶೇಷ ತೋಜಿದು ಬರ್ಪುಂಡು ಇನಿ ನಮ್ಮ ದೇವರನ್ನು ಮಸ್ತಾತ ನಂಬುವ ದೈವ ನಂಬ ಹಿರಿಯಾಕಲ್ ಬೋಡಾ ಪಂಡ ಖಂಡಿತವಾದ್ಲು ಏತ ಪ್ರಾಶಸ್ತ್ಯ ಉಂಡು ಬನ್ಪಿನಕ್ಕೆ ಇನಿತ್ತ ಈ ಅರಮನೆ ನಡಪುನಂಚಿತ್ತಿನ ವಿಶೇಷ ಮಾಲಯದ ಈ ಒಂಜಿ ಸಂದರ್ಭ ಆಪುನಂಚಿತ್ತಿನ ಆಚರಣೆ ಸಾಕ್ಷಿ ನಮಕ್ ಅಂಚಾದ ಐತ ಮಾತ ಪೊರ್ಲದೇಕಿನ ನಮ್ಮ ಕಣ್ಣು ದಿಂಜ ಯಾರವಿಲ್ಲ ಬರಾಯ ಅರಮನೆತ ಅರಸುಲ್ನ ಒಟ್ಟುಗು ನಮೈತಲ್ಲ ನರಮಾನ್ಯನ ತೆಟ್ಟು ಕಲೆಪುನಂಚಿತ್ತಿನ ವೈದ್ಯರಾದು ಇಡೀ ನಾಡಿಗೆ ಬರಪುನಂಚಿತ್ತಿನ ತೆಟ್ಟು ದಾದ ಉಂಡ ಇನ್ನು ಮಾತ ಕಳೆಪುನ ಅರಸರಾದು ಇಡೀ ಊರುನು ಕಾಪುನಂಚಿತ್ತಿನ ರಾಜ್ಯಭಾರ ಮಲ್ಪುನಂಚಿತ್ತಿನ ಅರಸೆರು ತಿಮ್ಮಣ್ಣ ಅರಸೆರು ಡಾಕ್ಟರ್ ಪದ್ಮಪ್ರಸಾದ್ ಅಜುಲೆರೆಗೆ ಇರ್ಕಾಯಿ ಗೋಡೆ ಅದು ತರಬೇರಿ ಬಗ್ಗಾದು ಭಕ್ತಿ ಮೋಕ್ಯದ ಸುರುತ ಸೊಲ್ಮೇಲಿನ ಸಂದಾದು ಮೋಕ್ಯದ ವೀಕ್ಷಕ ಬಂದುಲೆ ಮಾಲಕಾರ್ಯದ ಅದ್ಭುತವಾಯಿನಂಚಿತ್ತಿನ ಓಲ್ಲ ತುಯ್ಯರ ತಿಕ್ಕಂದಿನಂಚಿತ್ತಿನ ವಿಶೇಷವಾಯಿನಂಚಿತ್ತಿನ ಹಿರಿಯಕಲ್ನ ಆರಾಧನಾ ಪರಂಪರೆನು ಒಂಜಿ ನೂಲುದಾತು ನುಕ್ತೆ ಬಾರದಾತು ಕೋರೆದಲಕ ತಪ್ಪಂದರೆ ಬಾರಿ ಪೊರ್ಲುಡು ನಡಪ ಒಂದು ಬರಂದುಲ್ಲೇರಿ ಕೋಡೆದ ದಿನ ನಮ್ಮ ಆ ಅಲ್ಪದ ಅರುವ ಅರಮನೆ ಹಿಡ್ದು ಇಡೇವರೆ ಮುಟ್ಟ ನಡತೊಂದು ಬತ್ತದು ಒಂಜಿ ದಿನ ಪಾಸೊಡು ಕುಲ್ಲು ನಂಚಿತ್ತನ ಐದು ಬೊಕ್ಕ ಐಕ್ ಬುಡು ಬುಡಾಪಿ ನಂಚಿತ್ತನ ಮಾತ ಕಾರ್ಯಭಾಗಲೆಲ್ಲ ಒಂಜಿ ಬಾರಿ ಪೊರ್ಲುಡು ನಡಪ ಒಂದು ಬರೊಂದಿಪ್ಪು ನಂಚಿತ್ತಿನ ಅರಸೆರ್ಗೆ ನನೋರ ನಿಟಪ್ಪ ಸೊಲ್ಮೆ ಸಂದಾದ ಅರಸರೆ ಇಂದೊಂಜಿ ಎಂಕ್ಲೆಗ್ ನಾ ವೀಕ್ಷಕ ಬಂಧುಲೆಗ್ಲ ಒಂಜಿ ತೂಪು ನಂಚಿತ್ತಿನ ಯೋಗ ಭಾಗ್ಯ ಮಾತ ಕಾಡೆಟ್ಲ ಪತ್ತನಾಜ ಕರೆ ನಡೆದ ಬೊಕ್ಕ ಓಲ್ಲ ದೈವಲ್ನ ಅತನ ಕಾರ್ಯಲು ಇಜ್ಜಿಂದ ಆಂಡ ಮೂಲು ನಮ್ಮ ದೈವ ದೇವರು ಎಡೋಕ ಹಿರಿಯಾಕುಲು ತುಳುನಾಡದ ಮಲ್ಲ ಪರಂಪರೆ ಪಂಡ ದೈವಲೆಗೆ ದೇವರಿಗೆ ಏತು ನಮ್ಮ ಪ್ರಾಶಸ್ತ್ಯನ ಕೊರ್ಪಾನ ಆತೆ ಹಿರಿಯಾಕ್ಲೆಗ್ಲ ಕೊರ್ಪಾನ
ಐಟ್ ಮೂಲು ಪ್ರಧಾನವಾದ ಅವನಂಗೆ ಗೋಚಾರಕ್ಕೆ ಬರ್ಪುಡು ಅಂಚಾದ ಈ ಮೂಲು ನಡಪುನಂಚಿತ್ತನ ಕಾರ್ಯಭಾಗ ಆ ರೀತಿಡ್ ಮಾತ ನಡತೊಂದುಂಡು. ಇನ್ನೊಂದು ಬಹಳ ವಿಶೇಷವಾಯಿನಂಚಿನ ಕಾರ್ಯಕ್ರಮ ಎಂಕಲ್ನ ಜೈನ ಪದ್ಧತಿಡಿ ನೆಟ್ಟ ಪ್ರಕಾರವಾದ ಎಂಗಳು ಅರಮನೆಡು ಈ ಜುಲೈ ತಿಂಗಳು ಕಾರ್ತಿಕ ತಿಂಗಳು ತುಳುಟು ಪನ್ಪನಮ್ಮ ಸತ್ಯ ಈ ಕಾರ್ತಿಕ ತಿಂಗಳ ಸುರೂತ ಸಂಕ್ರಾಂತಿ ದಾನಿ ಐಕ್ ಅರಮನೆಡು ಹಸರಾಣೆರ್ ಬರ್ತದೆ ಐಕ್ ದಿನಮಾನ ಆಪುಣ ಐಕ್ ಆ ದಿನ ಅದು ದಿನ ಮಾಲಕರಿಯ ಆಪುಣ ಐದು ದುಂಬನಾನಿ ಅರಸುಲು ಅರಮನೆ ಹಿಡಿದು ದೇವೇರ್ನ ಸಮೇತವಾದ ಎಂಕಲ್ನ ಮನೆ ದೇವೇರು ಐಕ್ ನಿತ್ಯ ಪೂಜೆ ಆಪುಣ ಕ್ರಮ ಉಂಡು ಅವು ಬೊಕ್ಕ ಮುಲ್ತ ದೇವ ಪುರುಷರಾಯ ಬೊಕ್ಕ ನೆತ್ತೆರ್ ಮುಗ್ಲಿನ ಬಾರ ಪ್ರಾಮುಖ್ಯವಾಯಿನ ದೈವಲ್ ಮುಳುಂಡ ಐಕಲ್ನ ಬಂಡರ ಸಮೇತವಾದಿ ಎಂಕುಲು ಇಡೀ ನಡತು ಬರ್ಪುಂಡು ಪನ್ಲೆಕ್ಕನೆ ಬತ್ತದು ಈ ಒಂಜಿ ಅರಮನೆಗೆ ಬತ್ತದ ಪೊಗ್ಗುನಂಚಿನ ಹೊರತು ಐದು ಬೊಕ್ಕ ಮೂಲು ಎಂಕಲ್ನ ಪುರೋಹಿತರು ಬತ್ತದು ಮೂಲು ಶುದ್ಧ ಪಂಡ ಮೂಲು ವಾಸ ಇಪ್ಪುಜೇರಿ ಆ ವಾಸ ಇಪ್ಪನ್ನ ಹಿಡ್ದಾರ ಈ ಇಲ್ಲಾಗ ಪ್ರತಿ ವರ್ಷ ಶುರು ಬರ್ಪನ ಹಿಡ್ದಾರ ಮೂಲು ಶುದ್ಧ ಆಪುನ ಕಾರ್ಯಕ್ರಮ ಕಾಲ್ ಶಾಂತಿ ಎಂಕಲ್ನ ಪದ್ಧತಿ ಪ್ರಕಾರ ಜೈನ ಪರಂಪರೆದ ಪ್ರಕಾರ ಕಾಲ್ ಶಾಂತಿ ಮಲ್ಪೇರಿ ಐಕ್ಲ ಒಂದು ಸಂಬಂಧಪಟ್ಟ ಒಂದು ಪುರೋಹಿತರು ಉಳ್ಳೇರಿ ಮುಲ್ಪ ನಮ್ಮನ ಪುರುಷ ಗುಡ್ಡೆ ಆ ಬಸದಿದ ಪುರೋಹಿತರ್ನಕ್ಲೇ ಮೂಲು ಕಾಲ್ ಶಾಂತಿ ಮಲ್ಪೊಡುದು ಅಂತ ಒಂದು ಕ್ರಮ ಪದ್ಧತಿ ಪರಂಪರೆ ನಡ್ತಾ ಬರ್ತದೆ ಅಂಚ ಅಕಲ್ ಬತ್ತದ ಮೂಲು ಕಾಲ್ ಶಾಂತಿ ಆಪುಡು ಕಾಲ್ ಶಾಂತಿ ಆಯ್ ಬೊಕ್ಕ ಎಂಗಲ್ನ ಹಸರಾಣೇರಿ 60 ಹಸರಾಣೇರಿ 6 ಸಾರಿ ಪಾಡ್ದು ಐದು ಬೊಕ್ಕ ಕೈಲ್ ಕಡ್ಪನವು ಸಾರಿಡ್ ಎಂಕ್ಲಿಗೆ ಆಯ್ತಾ ಎಡ್ಡೆ ಎಂಚಿನ ಎಂಕುಲು ಪಂಡ ಎಂಕುಲು ಪ್ರಾರ್ಥನೆ ಮಲ್ತೊಂದು ಇಂಥ 60 ಅರಮನೆ ಹಿಡಿದು ಪಿದಾಡ್ದು ಎಂಕುಲು ಬರಾದ ಅರಮನೆಗೆ ಬತ್ತದ ಎಂಕುಲು ಎಲ್ಲೆ ಮೂಲು ಹಿರಿಯಾಕ್ಲಿಗೆ ಬಳಸುನ ಅದು ಮಾಲಕಾರ್ಯ ಮಲ್ಪನ ಐದು ಬೊಕ್ಕ ದೇವಾಲಯಗೆ ಮತ್ತು ಒಂಜಿ ಕೋಲ ಕೊರ್ಪುನಂಚಿನ ಮಲ್ತೊಂದುಲ್ಲ ಐಕ್ ಮಾತ ನಿಕ್ಲ ಅನುಗ್ರಹ ಬೋರ್ಡು ಪ್ರಾರ್ಥನೆ ಮಲ್ತೊಂದು ಎಂಕುಲು ಸಾರಿಡ್ ತೂಪ ಆಯ್ತು ಸಾರಿಡ್ ಎಡ್ಡೆ ಬತ್ತಿ ಬೊಕ್ಕ ಐನ್ ಕೈಲ್ ಕಟ್ತದು ಆ ಕೈಲ್ ಕಟ್ತದ ಆಯ್ ಬೊಕ್ಕ ಈ ಮನತಾನೆ ಎಂಚಿನ ಮಾತ ಅಡಿಗೆ ಅವಳು ಐಕ್ ಪೂರ ಅರಸುಲೇ ಹೋದು ಅರಿಪುರ ನೆನಪುನ ಪದ್ಧತಿ ಮಾತ ಐಕ್ಲ ಅರಿ ನೆನಪುಡು ಆ ಸಾರಿ ಪಾಡ್ದಾದ ಮನೆ ಶುದ್ಧಿ ಆಯ್ ಬೊಕ್ಕ ಪುಳ್ಯ ಕೊಲ್ಗಲಕ್ಕದು ಅಡಿಗೆದ ಒಂಜಿ ಕೆಲಸ ಪ್ರಾರಂಭ ಆಪುಡು ಈ ಅಡಿಗೆ ಮಲ್ಪ ನಾವು ಜೈನ ಪದ್ಧತಿ ಜೈನ ಬತ್ತದ ಅಡಿಗೆ ಮಾತ ಮಲ್ಪೇರಿ ಐದು ಬೊಕ್ಕ ಮುಲ್ಪ ಸೂಲ್ ಬೆಟ್ಟದ ಬ್ರಾಹ್ಮಣ ಸಮಾಜದಕ್ಲೇ ಬತ್ತದು ಒಂದು ತರಕಾರಿ ಮೂರ್ನಂಚಿನ ಪದ್ಧತಿ ಉಂಟು ಅಕಲ್ ಬತ್ತದ ಮೂಲು ತರಕಾರಿ ಮೂರ್ನ ಬಾಕಿದ ಬೇತೆ ಬೇಲೆಲಿಗೆ ಮತ್ತು ಬೇತೆ ವರ್ಗದಕ್ಲು ಮತ್ತು ಮೂಲು ಚಾಕ್ರಿ ಮಲ್ಪೇರು ಅಕಲ್ನ ಪೂರ್ಣ ಸಹಕಾರ ಇತ್ತೆಲ್ಲ ಬತ್ತದು ಬಾರಿ ಪೊರುಡು ಈ ಮಾಲಯ ಕಾರ್ಯ ನಡತೊಂದುಂಡು ಐದು ಬೊಕ್ಕ ಈ ಇಡೆನ್ ಈ ಮಲ್ತನಂಚಿನ ಮಾತ ಅಡಿಗೆ ಆಯ್ ಬೊಕ್ಕ ಅರಸುಲ್ ಮೀದು ಐನು 27 ಇಡೆ ಎಂಕುಲು ದೀಪ ಆ 27 ಇಡೆಕ್ ಬಳಸುನಂಚಿನ ಕಾರ್ಯಕ್ರಮ 27 ಇಡೆ ಬಂಡ ನಮ್ಮ ಒಂಜೊಂಜಿ ಪರಂಪರೆ ನಾವು 27 ಇಡೆ ಅಂತ ಪಂಡ ದುಂಬುಳ ಬೊಕ್ಕ 27 ಇಡೆ ದೀಪಡೆ ಎಂಜಿನ ಸಿಸ್ಟಮ್ ಉಂಡು ಪಂಡ ಒಂಜಿ ಅರಸುಲು ಸೈತಿ ಬೊಕ್ಕ ಪೊಸತ್ ಅರಸುಲೆಗ್ ಪಟ್ಟ ಅನಗ ಮೂರು ಒಂಜಿ ಕತ್ತಿಲ ಒಂಜಿ ಮನೆಲ ದೀವಳು ಪಂಡ ಸಂಪ್ರದಾಯ ಉಂಟು ಅಂಚ ಅವು ಇದು ಹೆಚ್ಚಾದಿಪ್ಪರ್ಲ ಯಾವು ಅಂಡ ಎಂಚಿನ ಆಪುನ್ ಪಂಡ ದೀಪುನ ಮಾತ್ರ 27 ಇಡೆ ಅರಸುಲು ಒಂಜಿ ವರ್ಷ ಸೈತನ ವರ್ಷ 28 ಇಡೆ ದೀಪ ಒಂಜಿ ಎಕ್ಸ್ಟ್ರಾ ಒಂಜಿ ಇಡೆ ದೀಪ ಬೊಕ್ಕ ನಾರ್ಮಲ್ ಮಾಮೂಲಿ ಆದ ನಡತ ಬರ್ಪ ನಾವು 27 ಇಡೆ ನಡತ ಬರ್ಪ ಈ 27 ಇರೆ ದೀಪ ಎಂಕ್ಲು ಆ 27 ಇರೆಕ್ ಅರಸುಲು ಬೊಕ್ಕ ಅರಸುಲ್ನ ಪಟ್ಯಾಯನ ಜೈನ ಮಂತ ಕೆಲ ಉಳ್ಳೇದು ಅಕಲ್ ಮಾತ್ರ ಒಲಯ ಬತ್ತು ಬಳಸೋದು ಅರಸುಲ್ನ ಫ್ಯಾಮಿಲಿ ಮೆಂಬರ್ಸ್ಲ ಒಲಯ ಬತ್ತ ಮಾತ್ರ ಬತ್ತದು ಅರಸುಲ್ ಬತ್ತದು ಐನ್ ಪೂರ ಬಳಸದ ಆಯ್ ಬೊಕ್ಕ ಎಂಕಲು ಸ್ವಾಮಿನ್ ಪಂಡ ಕೈ ಮುಗ್ಯಾರ ಉಂಟು ಐದು ಬೊಕ್ಕ ಯಥಾ ಪ್ರಕಾರವಾದ ಎಂಕಲ್ನ ಮಾತಾ ಜನಕ್ಲಿಗೆ ಮೂರು ಮಧ್ಯಾಹ್ನದ ಭೋಜನದ ವ್ಯವಸ್ಥೆ ಮಾತ ಮಲ್ದ ಐದು ಬೊಕ್ಕ ಇನಿ ರಾತ್ರಿಗೆ ನೆತ್ತೆರ್ ಮುಗ್ಲಿ ಬೊಕ್ಕ ಪುರುಷರ ರಡ್ಡು ದೈವಲೆಗ್ ಮೂಲು ಕೋಲಾನದ ಪರ ಉಂಟು ಈ ನೆಟ್ ತುಂಬು ಈ 27 ಇಡೆಲ ಅವು ಒಂದೊಂದು ಇಲ್ಲಡೆ ಸಂದರ ಉಂಟು ಸಂದರ ಉಂಟು ಆ 27 ಇಡೆಲ 27 ಇಲ್ಲದಕ್ಲಿಗೆ ಸಂದರ ಅಂಚ ಬೇತೆ ಇಲ್ಲದಕ್ಲ ಉಳ್ಳೇದು ಗುರ್ಕಾರ್ನ ಅಕ್ಲಿಗೆ ಪೂರ ಎಂಕಲು ಉದಾರ ಪಂಡದ ಅಕ್ಲಿ ಲೆತ್ತದು ಅಕ್ಲಿ ಈತ್ ಮಾತ ಆ 27 ಇಲ್ಲದಕ್ಲ ಇನಿ ಬತ್ತದು ಆ ಒಂದು ಇಡೆ ಕೊನಪ್ಪು ಎಂಕ್ಲಿಗೆ ಬಾರಿ ಹೆಮ್ಮೆದ ವಿಚಾರದಾಯ ಪಂಡ ಆ ಸಂಪ್ರದಾಯನ ಅಕ್ಕಲ ಊರಿ ಪೋಂದ್ ಪೋತಿರು ಅಕ್ಕಲ ಆತ ನಿಷ್ಠೆಡು ಐನ್ ಮಂತೊಂದುಳ್ಳೇರು ಪಂಪನ ಎಂಕ್ಲಿಗೆ ಬಾರಿ ಹೆಮ್ಮೆದ ಬೊಕ್ಕ ಸಂತೋಷದ ವಿಚಾರ ಹೇಳಿದ ಬೊಕ್ಕ ಈ ನೆತ್ತೆರ್ ಮುಗ್ಲಿ ಪುರುಷರಾಯ ಅಂತ ಪಂಪನ ರಡ್ಡು ಬಾರಿ ಕಾರ್ಣಿಕದ ದೈವಲ್ ಮುತ್ತ ಮೂಲು ಆ ಪುರುಷರಾಯ ಅಂತ ಪಂಪನ ಮೂಲು ಒಂದು ಸನ್ಯಾಸಿ ಬತ್ತದ ಒಂದು ಹಿಸ್ಟ್ರಿ ಉಂಟು ಆ ಸನ್ಯಾಸಿ ಮೂಲು ಬತ್ತದು ಆ ದೈವ ಆತಿಗೆ ಅಂಚ ಇನಿ ಪುರುಷರಾಯನ ಕೋಲು ಇನ್ನು ನಡಪಾರುಂಟು ಎಲ್ಲ ಬೊಲ್ಪುಗು ಎಲ್ಲ ಯಥಾ ಪ್ರಕಾರ ನಡಪು ಎಲ್ಲ ಮಾತ್ರ ಬೈಯಾಗಿ ಎಂಗಳ ಸೋಮನಾಥೇಶ್ವರ ದೇವಸ್ಥಾನ ಹಿಡಿದು ಮೂಜಿಲಾಯನ ಭಂಡಾರ ಪಿದಾಡ್ದು ಇದೆ ಎತ್ತಲು ಮೂಲು ಗೋಪಾಲಕೃಷ್ಣ ಬರಾಯ ಗೋಪಾಲಕೃಷ್ಣ ದೇವಸ್ಥಾನ ಹಿಡಿದು ಈ ಒಂದು ಅರಮನೆಗೆ ಸಂಬಂಧಪಟ್ಟಂತ ದೇವಸ್ಥಾನ ಅಲ್ಲಿ ತಿರ್ತು ಕೊಡಮಣಿತಾಯನ ಭಂಡಾರ ಬರ್ಪುಡು ರಡ್ಡು ದೈವದ ಭಂಡಾರ ಬರ್ತದೆ ಅವು ಎಲ್ಲದ ರಡ್ಡನೇ ದಿನ ತಾನಿ ಐಕೆ ರಡ್ಡು ದೈವಲೆಗಳ ನೇಮ ಹಾಪುಡು ಮೂಜಿನೇ ದಿನ ತಾನಿ ಇರ್ಲದ ಬೂತలను ಪಂಡ ಸುಮಾರು 10-15 ಬೂತಲೆಗೆ ಕಲ್ಲುಟ್ಟಿ ಕಲ್ಕುಡೆ ಬೇತೆ ಬೇತೆ
ದೈವಲೆಗೆ ಮತ್ತೆ ಮುಲ್ ಕೋಲ್ನಾಡ ಪರ ಆಂಡ ಐಕ್ ಆ ಕೋಲಗ ಅರಸುಲು ಉಂತಾರೆಗಿ ಅದ್ರ ಮೂಜಿನ ದಿನ ತಾನಿ ಅರಸುಲು ಎಂಚ ಬತ್ತದೇರಿ ಮುತ್ತು ಮಾತ ಈ ಒಂಜಿ ಗ್ರಾಮದ ಗುರ್ಕಾರ್ನಕ ಬತ್ತದ ಅರಸುಲು ಲೆತಂಬರ್ರ ಅರೋಗ ಬರೋಡು ಅಂಚನೆ ಅವೇ ರೀತಿ ಮುಲ್ತದ್ದು ಎಂಕುಲು ಪ್ರಾರ್ಥನೆ ಮಲ್ಪುವ ಮುಂತು ಪೂರ ಮಾಲಕಾರ್ಯ ಮುಗಿತದ್ದು ಪಿದಾಟ್ನಾಗ ಎಂಕುಲು ಒಲೈ ದೇವರೊಂಜಿ ಪ್ರಾರ್ಥನೆ ಮಲ್ತೊಂಡು ಎಂಕುಲು 60 ಮನೆ ಪಿದಾಡ್ದು ಬತ್ತದು ಮೂಲು ಎಂಕುಲು ಬೇತೆ ಬೇತೆ ಕೆಲಸ ಮಲ್ದ ಮಾಲಕಾರ್ಯ ಮಲ್ದ ದೇವಲಿಗೆ ನೇಮ ಮಲ್ದ ನೆಟ್ಟು ಪುರದ ಆಯ್ತಾನ ಹೆಚ್ಚು ಕಮ್ಮಿ ಆಗ್ತಿಲ್ಲ ಎಂಗ್ಲಿಗೆ ಮಾಪ್ ಮಲ್ತದ ಎಂಕ್ಲು ಇಡೀ ವರ್ಷ ಎಡ್ಡಿ ನಡಪು ಅಂತ ಪೂರು ನಿಂಗೆ ಎಲ್ಲ ಹಸರಾಣಿ ಪ್ರಾರ್ಥನೆ ಮಲ್ತದಾಯ ಬೊಕ್ಕ ಮುಲ್ತುರ್ದು ಎಂಕುಲು ಪಿರ ಮುಲ್ತು ಅರಮನೆಗೆ ಪಿದಾಡ್ನ ಸಂಪ್ರದಾಯ ಆಯ್ತ ಮನತಾನಿ ಮೂರು ನಮ್ಮನ ಇಲ್ಲದ ಬೂತಲ್ ಬಂದ ಒಂದು 10-15 ಬೂತಲೆ ಕೋಲ್ ನಡಪಾರಮ್ಮ ಆ ಕೋಲ ಮೂಲು ಎಂಕುಲು ಇಪ್ಪುಜ ಎಂಕಲ ಬದಲು ಎಂಕಲ ನಾಯಕರಿ ಆ ಒಂದು ಜವಾಬ್ದಾರಿ ಆ ಕೋಲ ನಡಪೋದು ಅಂಚ ಒಂದು ಮಾತ ಸಿಸ್ಟಮ್ಯಾಟಿಕ್ ಆದ ಭಾರಿ ವರ್ಷದಿಂಚ ನಡತೊಂದುಂಡು ಎಂಗ್ಲಿಗೆ ಭಾರಿ ಹೆಮ್ಮೆ ದಯವುಂಡ ಅಜಿಲ ಸೀಮೆಡು ಈ ಒಂಜಿ ಪುರಾತನ ರೀತಿದ ಒಂದು ಮಹಾಲಯ ಕಾರ್ಯ ನಡಪುಂಡು ತಂದಂಡ ಅವು ಎಂಗ್ಲ ದಕ್ಷಿಣ ಕನ್ನಡ ಜಿಲ್ಲೆಡ್ ಎಂಕ್ಲ 60 ಅರಮನೆ ಪಂಡ್ರೆ ಎಂಕ್ಲಿಗಳ ಭಾರಿ ಹೆಮ್ಮೆ ಉಂಡು ಅಂಚ ಒಂದು ವಿಶೇಷವಾದ ಕಾರ್ಯಕ್ರಮದ ಪರಿಚಯ ಇಕ್ಲಿಗೆ ನಿಮ್ಮಂತಂದು ಎಂಕ್ಲು ಮೊಕ್ಕೆದ ವೀಕ್ಷಕ ಬಂಧುಲೆ ಇನ್ನು ತುಳುನಾಡದ ಮಾತ ರಾಜಾಶ್ರಯ ಮಾತ ಅಳಿದು ಪೋಂಡಲ ಮದಕ್ಕೆ ಸಂದಂಡಲ ಈ ಅಜಿಲ ಸೀಮೆ ಪನ್ಪಿನವು ಸೂರ್ಯಚಂದ್ರ ಇತ್ತಿಕಾಲ ಮುಟ್ಟಲ ಇಂಚಿತ್ತನ ಪುಣ್ಯಾತ್ಮೇರಿ ಬತ್ತೇರಿ ನನ್ನ ಖಂಡಿತವಾದ್ಲ ಒರಿಯರೆ ಸಾಧ್ಯ ಉಂಡು ಬಹುಶಃ ದುಂಬುದ ಪೀಳಿಲೆಗ್ಲ ಒಂದೊಂಜಿ ಸಾಧಿ ಬೊಲ್ಪು ದಯಂದಿಕೆಂಡ ಮಾತ ಊರುಡ್ಲ ಅಜಲ್ ಪದ್ಧತಿಲು ಅಜ ತತ್ತದು ಪೋತುನ್ ಪಂಪಿನ ವಾಸ್ತವ ಸತ್ಯ ಆಂಡ ನಮ್ಮ ಅಜಿಲ ಸೀಮೆಗೆ ಬತ್ತನ ಖಂಡಿತವಾದ್ಲ ಒಲ್ಪಲ ಚಾಕ್ರೀಡಾವಡು ಒಲ್ಪಲ ಅಜ ತತೀಜಿ ದಯಂದಿಕೆಂಡ ನಂಗೆ ರಾಜಾಶ್ರಯ ಇನಿಕ್ಲ ಉಂಡು ಇಂಚಿತ್ತಿನ ಒಂಜಿ ಬಾರಿ ಪೊರ್ಲುದ ನಂಗೆ ಈ ಒಂಜಿ ಮಾಲಕಾರ್ಯದ ಬಗ್ಗೆ ಅದ್ಭುತವಾಗಿ ನಂಚಿತ್ತನ ಮಾಹಿತಿನಿ ಪಟ್ಟೊಂಡು ನಂಚಿತ್ತಿನ ಅರಸುಲೆಗೆ ಕುಡೋರ ಶರಣು ಪಣದು ಮೋಕೆದ ಸೊಲ್ಮೇಲಿನ ಸಂದ ಒಂದಿಲ್ಲ. ಮೊಕ್ಕೆದ ವೀಕ್ಷಕ ಬಂಧುಲೆ ಈ ಪೊರ್ತುಗು ನಮ್ಮೊಟ್ಟಿಗೂ ಸುರೇಶ್ ಪರವ ಮರೋಡಿ ನಮ್ಮೊಟ್ಟಿಗುಲ್ಲೇರಿ ಇಡೀ ಅಜಿಲ ಸೀಮೆಡು ಸಾಂಪ್ರದಾಯಿಕವಾದ ಒಂಜಿ ಹಿರಿಯಾಕಲು ನಡತೊಂದು ಬತ್ತಿನ ಚಿತ್ತನ ಆಚರಣೆಗೆ ಐನು ದಂಟಂದೆ ಮದಪಂದೆ ಅಜಲ್ದ ಸಂಸ್ಕೃತಿದಾದ ಉಂಡ ಅಜಲ್ ಪದ್ಧತಿದಾದ ಉಂಡ ಐನು ಭಾರಿ ಪ್ರಾಮಾಣಿಕವಾದ ನಡತೊಂದು ಬರೊಂದುಲ್ಲೇರಿ ಪಡ್ಯಾರ ಬೆಟ್ಟದ ರಾಜ್ಯ ಕೊಡಮಂದಾಯನ ಬಾರಿ ಪೆರ್ಮೆದ ಚಾಕ್ರಿದಾರೆ ಸುರೇಶ್ ಅಣ್ಣ ಈ ಪೊರ್ತುಗು ನಮ್ಮೊಟ್ಟುಗುಲ್ಲೇರಿ ಇನಿ ಮೂಲು ನಡಪು ನಂಚಿತ್ತಿನ ಈ ಅರಮನೆಡು ನಡಪು ನಂಚಿತ್ತಿನ ಬರಾಯ ಅರಮನೆಡು ನಡಪು ನಂಚಿತ್ತಿನ ಮುಲ್ಪದ ದೈವದ ಸೇವೆನಿ ಇನಿ ಸುರೇಶ್ ಅಣ್ಣೆ ಮಲ್ಪೇರು ಸುರೇಶ್ ಅಣ್ಣ ಈ ಮಣ್ಣಿಡು ಆಪು ನಂಚಿತ್ತಿನ ಇನಿ ರಡ್ಡು ದೈವದ ನೇಮ ಅವು ಓ ಮಾತ ದೈವಲು ಸುರುಕಾದ ನಮ್ಮನ ಸೋಮನಾಥೇಶ್ವರ ದೇವರೇನು ಅಂಚಿನ ನಮ್ಮನ ಬರಾಯ ಅರಮನೆದ ಹಿರಿಯಾಕ್ಲೇನು ಮಾತನೇನು ತಂದು ಇನಿ ಮಹಾಲಯ ಕಾರ್ಯ ಬಾರಿ ಪುರಾತನೋಡ ನಡತೊಂದು ನಂಚಿತ್ತನ ಇತಿಹಾಸ ಎತ್ತು ನಂಚಿತ್ತನ ಸತ್ಯ ನಮ್ಮನ ಬರಾಯ ಅರಮನೆ 4 ಅರಮನೆ ಉಂಡು ಅರುವ ಬರಾಯ ಕೇಲ ವೇಣೂರು ಈ 4 ಅರಮನೆಡು ಅರುವ ಅರಮನೆ ಬೊಕ್ಕ ಬರಾಯ ಅರಮನೆ ಬಾರಿ ಇತಿಹಾಸ ಇತ್ತು ಸತ್ಯ ಕೇಲದ ಅರಮನೆ ಒಂಚೂರು ಅಜೀರ್ಣ ವ್ಯವಸ್ಥೆ ಉಂಟು ಅಂಡ ಬರಾಯ ಅರಮನೆ ಬಾರಿ ಇತಿಹಾಸ ಇತ್ತು ನಂಚಿತ್ತನ ಅರಮನೆ ಮೂಲು ಕೋಡದ ದಿನೊಟ್ಟು ಕವಂದಿರ ಅರುವಾಡ್ದು ಬರೆಯ ಸಂಸ್ಥಾನಕ್ಕೆ ಬರ್ಪುನ ಬರ್ತದು ಕೈಲಿ ಕಡ್ಪುನ ಐಡ್ದೊಕ್ಕ ಆರಿದಲ ನೀರು ಮುಟ್ರೆಜ್ಜಿ ನೀ ಮಧ್ಯಾಹ್ನ ಮಾಲಗಾರಿಯ ಬಲಸನೇಟ ಪಾಸೊಡೆಪ್ಪರ ಬಾರಿ ಮೂರು ಏರ್ಲ ಹಲಾರಾಡು ಒಣಸಾಡು ದಾಲೆ ಮಾಲಗಾರಿಯ ಮಲ್ಪ ಮುಲ್ಪ ಮಲ್ಪರೆಜ್ಜಿ ಮಾಲಗಾರಿಯ ಬಲಸದು ಅಕ್ಕಲಪುರ ಒಣಸಾಯಕ
ಬೊಕ್ಕ ಎಂಕ್ಲೆಗ್ಲ ಪೂರ ಒಣಸ ಉಂಡು ಐಡ್ದೊಕ್ಕ ಇನಿ ಬಯ್ಯಾಡು ಇತ್ತೆ ಇಡೆ ಕೊರ್ಪುನ ಕ್ರಮ ಉಂಡು ಇಡೆ ಪಂಡ ಹಿರಿಯಾಕ್ಲೆ ಬಲಸುನ ಅವನು ಉಲಾಯ್ಡು ಐನ ಗುತ್ತು ದಕ್ಲೆಗೆ ವರ್ಕೆ ದಕ್ಲೆ ಮತ್ತ ಚಾಕ್ರಿ ವರ್ಗ ದಕ್ಲೆಗೆ ಪೂರ ಐನ್ ಕೊರ್ರ ಉಂಡು ಒಂಜೊಂಜಿ ಇಡೆ ಹಿರಿಯಾಕ್ಲೆ ದೀನೆ ಪ್ರಸಾದ ಐನಿ ಅಕ್ಕಲು ಐನಿ ಅಕ್ಕಲ ಇಲ್ಲಾಡ್ಕೊಳ್ಳೋದು ಕೂಡ ಬಲಸಾರ ಉಂಡು ಅವು ಇತಿಹಾಸ ಎಂಕ್ಲೆಗಿತ್ತೆ ಇನಿ ಕೊರ್ಪೇರು ಎಂಕುಲು ಇನಿ ಕೊರ್ನೆ ಇನಿ ಎಂಕಲ್ ಅಲ್ಪ ನೇಮ ಹಾಪನ ಜಾಗ ಉಂಡು ಅಲ್ಪ ಕೊನದು ಬಲಸಾರ ಉಂಡು ನಮ್ಮ ಚಾಕ್ರಿ ಮಲ್ದ ನಕ್ಲೆಗೆ ಐಡ್ದೊಕ್ಕ ಐನ್ ಕೊನದು ಕೂಡ ಎಲ್ಲದ ದಿನೊಟ್ಟು ಮುಕ್ತ ಪುರುಷರಾಯನ ಒಂಜಿ ತೌತ್ಯ ತಿಕ್ಕೊಂಡು ಆ ತೌತ್ಯ ಜೋಲಿಗೆದ ಆ ತೌತ್ಯನ ಕಜಿಪು ಮಲ್ತದು ನುಪ್ಪು ಕಜಿಪು ಮಲ್ತದು ಹಿರಿಯಾಕ್ಲಿಯ ಬಲಸನ ಕ್ರಮ ಉಂಡು ಅಂಚೆ ಇನ್ನು ಇಡೆ ಕೊರಿನಿ ಅರ್ದೊಕ್ಕ ಮೂಲು ಎಣ್ಣೆ ಬುಲೆ ಪಾಲ ಬಲೋಲಿ ಪಾಸದೆಲ್ಲವು ಮೂಲು ಪತ್ತಾರ ಉಂಡು ಈ ನೆನ್ನು ಪತ್ತದು ಎಣ್ಣೆ ಬುಲ್ಯ ಐದು ಬೊಕ್ಕ ಬಂಡಿನ ಪಾಸದೆಲ್ಲವು ಒಂದು ತೆಲ್ಲವು ದೋಸೆದೆಲ್ಲ ಐನು ಪತ್ತಾರ ಉಂಡು ಐಡ್ದೊಕ್ಕ ನೆನ್ನು ಪತ್ತೊಂದು ಮೂಲು ಗಗ್ಗಾರ ಕೊರ್ಪೇರು ನೆನ್ನು ಪತ್ತೊಂದು ಅಡೆಗೆ ಪೋಪನ ಉಡುಪಿರ ಮಾಡದ ಅಡೆಗೆ ಉಡುಪಿರ ಮಾಡ ಅಲ್ಪ ನೆತ್ತೆರ ಮುಗಿಲಿ ಪುರುಷರಾಯನ ಮಾಡ ಉಂಡು ಈ ಮಾಡದ ಅಡೆಗೆ ಬಂಡಾರ ಪೋಪನ ಬಂಡಾರ ಪೋಪನ ಮೂಲು ಬಂಡಾರ ಇಪ್ಪುನ ಮೂಲೆ ರಡ್ಡೆತ್ತ ನೆತ್ತೆರ ಮುಗಿಲಿ ಪುರುಷರಾಯ ಮೂಲು ಬಂಡ ವಿಶೇಷ ಬಂಡ ಮೂಲು ನೆತ್ತೆರ ಮುಗಿಲಿ ಬಂಡಾರ ಪಟ್ಟದ ದೈವ ಮಂಡ ಮೂಲು ಒಂಜಿ ಕವಂದೇರ್ ನಕ್ಕಲು ಒಂಜಿ ಕಾಲಾದ ಪೋನಾಗ ನನೊಂಜಿ ಅರಸುಲು ಬಣ್ಣಾಗ ಇಡೆಗೆ ಅಕ್ಕಲು ಒಂಜಿ ಮನೆ ಒಂಜಿ ಕಡ್ಸಾಲೆ ಈ ದೈವಗು ದಿವಾರ ಉಂಡು ಮನೆ ಹಿರಿಯಾಕ್ಲೆ ಬಲಸರ ಅಗೆಲು ಪಾಡ್ರ ಕಡ್ಸಲೆ ದೈವಗು ಪತ್ತಾರ ಒಂದು ಅಂಚ ಸುಮಾರು ಕಡ್ಸಲೆ ಉಂಡು ಪದ್ದಾಜಿ ಕಡ್ಸಲೆ ಉಂಡು ಪೂರಾ ಕಡ್ಸಲೆ ಎಲ್ಲ ದೈವ ಪತ್ತಾರ ಉಂಡು ಆತ ಇಲ್ಲ ಒಂಜೊಂಜೆ ಪತ್ತಾರ ಇತ್ತೆ ಬಂಡಾರ ಪಣ್ಣಗ ಪೂರ ಅಡೆ ಪಾರ ಉಂಡು ಮೂಲು ಬಾಕಿ ಕೊಡ್ಡು ಮುಕ್ಕಾಲ್ದಿ ಅತ್ತಂದ ಒಂಜಿ ಗಡಿಬತ್ತಿ ನಕ್ಲು ಅಂತ ಮುಕ್ಕಾಲ್ ದಿಪ್ಪುಂಡು ಆಂಡ ಮೂಲು ಮಾತ್ರ ಅಸ್ರಾನೇರೇ ಪತ್ತೊಂದು ಪಾರ ಕಡ್ಸಲೇನು ಅಸ್ರಾನೇರೇ ನಿನ್ನ ಐನು ಪತ್ತೊಂದು ಪೋದು ಅವಳು ಸುತ್ತಿಗೆ ದೀಪುನ ಅವಾರ್ಡ್ ದೈವಗು ದೆತ್ತು ಕೊರ್ರ ಮೂಲ್ಯನ್ನ ನಕ್ಲು ಉಳ್ಳೇರು ಈ ಕಡ್ಸಲೇನು ಆಯುಧಲೇನು ಪೂರ ಈ ಮೂಲ್ಯನ್ನ ನಕ್ಲ ಕೊರ್ಪುನ ಮೂಲ್ಯನ್ನ ನಕ್ಲು ದೈವ ಕೊರ ಅವಳು ಪೋದು ಬಂಡಾರ ಕೆಡ್ತದು ಅನ್ಯಾರ ಬುಲೆ ಅಂದುಂಡು ಆ ಅನ್ಯಾರ ಬುಲೆ ದೆತ್ತೊಂದು ದೈವಗು ಮೋನೆಗೆ ಬನ್ನ ವಾಡ್ರೆಜ್ಜಿ ಸುರುಟು ಕಾಲಿ ಕೆಬ್ಬಿನವು ಕೋರದಡೆ ಸೊಂಟಗು ಸಿರಿ ಹತ್ತು ಕಂಗದ ಮಡಲು ಐನು ಸಿಗಿರ್ತದೆ ಐನು ಸೊಂಟು ಕಟ್ಟದು ಒಂಜಿ ಕಟ್ಲೆದ ನೇಮೊಂಡು ಅವು ಅಲ್ಪ ಗಗ್ಗಾರ ದೆಚ್ಚ ಆಪುಂಡು ಗಗ್ಗಾರ ದೆಚ್ಚಿಟ್ಟು ಪಾರಿ ಬುರದಾಲ ಪಂಡ್ರೆ ಇಜ್ಜಿ ನೆಕ್ ಗಗ್ಗಾರ ದೆಚ್ಚ ಆಗ್ಬಿಟ್ಟು ಉತ್ತುಂಡು ದೈವ ಐಡ್ದೊಕ್ಕ ನೆಕ್ ಮೋನೆಗ್ ಎಣ್ಣೆ ಮಂಜೋಲು ಸುಣ್ಣ ನೆನ್ನು ಮೂಜಿ ಬಾಗೆ ಕೊರ್ಪೇರು ನೆನ್ನು ಬಾರಿ ಸುಣ್ಣ ಜಾಸ್ತಿ ಪಾಡ್ದು ಅವು ಕೆಂಪು ಅವಡು ಮೋನೆಗ್ಲ ಎಂಕುಲು ಕಟ್ಟುನ ಅನಿಕ್ಕಲ ಜಕ್ಕೆಲ ಅನಿಕ್ ಮುಂದೇನು ಪೂರ ಅವೇ ಎಣ್ಣೆ ಮಂಜಲು ಸುಣ್ಣನಿ ಪೂಜಾರ ನೆತ್ತೆರ ಮುಗುಲಿಂದ ಮನಪುಣಕ್ಕೆ ನೆತ್ತೆರದಲ್ಲ ಕಾವಡವು ಅಂಚ ಬರೋಡು ನೆನ್ನು ಆಕ ಗಗ್ಗಾರ ದೆಚ್ಚ ಯಾಕ ನೆನ್ನು ಮೋನೆಗೆ ಬಣ್ಣ ಪಾರ್ದು ಎರ್ದೊಕ್ಕ ದೈವದೊಂಜಿ ರಡ್ಡು ಜಿಟಿಗೆ ಕೊರ್ಪೇರೆ ಮಡಿವಾಳ ಪತ್ರ ಜಿಟಿಗೆನು ದೈವ ರಡ್ಡು ಕೈಟ್ಲ ಈ ಜಿಟಿಗೆ ಹೊರತೆ ಪ್ರಾರ್ಥನೆ ಮಲ್ಬೇರು ಮೂಲ ಹಸ್ರನೇರು ಸುರುಟು ಪ್ರಾರ್ಥನೆ ಮಲ್ಪರಜ್ಜಿ ಚಾವಾಡಿ ನಾಯ್ಕೇರು ಆರ್ನ ಅರಸುಲೇನ ಕವಂದೆರ್ನ ಪ್ರಧಾನಿ ಬಂದ್ಪೇರು ಆರು ಚಾವಾಡಿ ನಾಯ್ಕೇರು ಆರು ದೈವ ಪೂರ ಪ್ರಾರ್ಥನೆ ಮಲ್ಬೇರು ದೈವ ಆವೇಶ ಆದ ದೈವದ ಪೂರ ಕಟ್ಲೆಲು ಬರೋಂಡು ಅವು ಪೂರ ಅದು ದೈವ ಪೂರ ಒಂಜಿ ಮುಗಾಯಿಡು ಕುರಿ ನೀರು ಕೊಡ್ಪೇರು ಐನು ಪೂರ ದೆತ್ತೊಂದಕ ದೈವದ ಕಡ್ಸಲೆದ ತೊಂಡು ನಿಂಜ ಕಡ್ಸಲೆದ ತೊಂಡ ಆಯ್ತ ಕಟ್ಲೆ ಪೂರ ಆಪುಂಡು ಆ ಕಟ್ಲೆ ಐನರ್ದೊಕ್ಕ ರಡ್ಡು ಕಡ್ಸಲೆ ಲಾಸ್ಟ್ ಗೊಂಡು ಐಟ್ ಕವಂದೆರೆಗ್ ಕಪ್ರ ಬುಲೆ ನಂಬಿಗೆ ಐರ್ದೊಕ್ಕ ಕಡ್ಸಲೆ ಒಂಜಿ ಕಡ್ಸಲೆ ಪಿರ ಬೋಯಕ ಒಂಜಿ ಕಡ್ಸಲೆ ಒಂಜಿ ಅಡ್ಡ ನೋಡು ಚವಣ್ಣೆಕೆರೆ ಗಸರಣೆರೆ ಗುತ್ತು ದಕ್ಕಲಿಗೆ ಬರಿಕೆ ದಕ್ಕಲಿಗೆ ಇಲಾಯ್ ದಕ್ಕಲಿಗೆ ಪೂರ ಬೊಕ್ಕ ನಂಬಿಕೆ ಐರ್ದೊಕ್ಕ ಆಯ್ಕೆ ದೈವಗೊಂದು ಒಂಜಿ ಪರಕ್ಕೆ ಮೂಲ ಬಂದ್ಪೇರು ವಿಶೇಷ ಭಕ್ತೇರ್ ಮಣ್ಣ ಮೂರು ಸಂಸ್ಥಾನದ ದೈವ ಅಂಡಲ ಕವಂದೇರ್ನ ಒಂದು ನೆಕ್ಕ ಅಂಡಲ ನೆಕ್ ಸಂಬಂಧಪಟ್ಟಿನಕ್ಲ ಆ ದೈವಗೊಂಜಿ ಕೋರಿ ಪರಕ್ಕೆ ಬಂದ್ಪೇರು ಸಾಧಾರಣ ಕೋರಿ ಬರ್ಪುಂಡು ಆ ಕೋರಿನ ಮೂಲು ಕೊಯ್ಯರದ ಅಲೆಜ್ಜಿ ದೈವದ ಕೈಟ್ಟು ಕೊರ್ಪುನ ದೈವಗ ಏನಕ್ಕೆ ಪರಕ್ಕೆ ಬಂತೇರ ಐನು ದೈವ ಕೊರ್ಪೇರ ಇಂದತ್ತೊಂದು ದೈವ ಹಂಚಿ ಕೊರ್ಪುನು ಐರ್ದೊಕ್ಕ ನಂಬಿಗೆ ಅದು ಅಜಕ್ ನಮ್ಮನ ಅಯ್ಯಗಾಲದಾಡೆ ಪೋಪುನ ಅಲ್ಪ ಪೂರ ತಾರಾಯ ಪೂರ ಹಾಕದಾಕ ಬರ್ತದೆ ದೈವ ಪಿರಿಯುನ ಅವು ದೈವದ ನೆತ್ತೆರ ಮುಗುಲಿನ ನೇಮ ಅಡೆಗ ಆಪುನು ಐರ್ದೊಕ್ಕ ಅವೇ ಗಗ್ಗಾರ ಗಿಚ್ಚಾವರೆಜ್ಜಿ ಅವೆಟ್ಟೆ ಅದ್ದಿಗೋಡೆ ಪುರುಷರಾಯ ಬರ್ಪುನ ಇತ ಪುರುಷರಾಯ ದೈವ ಈ ಮಣ್ಣಿಗೆ ವೈದಿನ ಕೊಂಚ ಬಾರಿ ಒಂಜಿ ಹಿನ್ನೆಲೆ ಉಂಟು ಅವು ಎಂಚ ಈ ಡೆಗ್ ಬಣ್ಣಗ ಅವು ಜೋಗಿ ಪುರುಷ ಅದು ಬೈದನ ಸತ್ಯ ಪುರುಷರಾಯ ಬಣ್ಣ ಒಂಜಿ ಇಲ್ಲಿಗೆ ಪೋದು ನಾಲ್ ಬೇಡುದು ಒಂಜಿ ಅರಿ ನೆಕ್ ಸಾಲ ಇಲ್ಲಿ ಬರ್ಪಣ
ಈ ಬರಾಯ ಜೋಗಿ ಪುರುಷರ್ನ ಕುಟುಂಬದ ಕಾಲೋಡು ತುಳುನಾಡು ಬತ್ತಿನಕ್ಲು ಇಲ್ಲ ಇಲ್ಲಡೆ ಹೋದು ಕೇನೊಂದಿತ್ತು ಬಂದ ಅಂಚ ಬಂದಾಗ ಇಡೀ ನಮ್ಮನ ಬರಾಯ ಅರಮನೆಗೆ ಬರ್ತೇವೆ. ಬರಾಯ ಅರಮನೆ ಬಂದಾಗ ಮುಲ್ತ ಕವಂದೇರ್ನ ಬುಡದ್ದಿ ಮೂಲು ಉಳ್ಳೇರು ಅಪಗ ಆರು ಪಂಡೇರಿಗೆ ಹಾಗೆ ಎಂಚಿನ ಕೊರು ಬಂಡೇರು ಕೊರು ಬಂದಾಗ ಒತ್ತುದೊಂಜಿ ಮೂಜಾಟ ಗೊಬ್ಬು ಹುಲ್ಲುದೊಂಜಿ ಮೂಜಾಟ ಗೊಬ್ಬು ಆಯ್ ಪೂರ ಪುರುಷರಾಯ ಮತ್ತೆ ನಲ್ತೆ ನಲ್ತದ ಬಿಟ್ಟಿಗೆ ಆಗ ಅದನ್ನ ಕೊರಡತ್ತೆ ಬತ್ತರೆಗೆ ಪಡಿ ಕೊರೋಡು ಸತ್ಯ ಈ ಪಡಿಯಾರಿ ಕೊರಪುನಕ್ರ ಮೊಟ್ಟು ಮಕ್ಕಳು ತಡುಪೆಡದು ಇದು ಒಂಜಿ ಸೇರ್ ಅರಿ ಒಂಜಿ ತಾರಾಯಿ ನೆಕ್ ಒಂಜಿ ತೌತ್ಯದಿ ಇದು ಈ ಪುರುಷರಾಯಗ ಕೊರಿಯರು ಕೊನತದು ಮುಟ್ಟುಡ್ದಿಯರು ಮುಟ್ಟುಡ್ದಿನಾಗ ಪುರುಷರಾಯಗ ಒಂಜಿ ಬೇಜಾರ ಅಂತ ನಾನು ಈತು ಮಲ್ಲ ಒಂಜಿ ಶಕ್ತಿ ಇಡೆ ಬನ್ನಾಗ ಮಕ್ಕಳು ಹೆಂಗೆ ತಡುಪೆಡು ಕೊರಿಯರತ್ತ ಹೆಂಗೆ ಬಾರಿ ಒಂಜಿ ಬೇಜಾರನ್ನು ಬಂದು ಎಡತ್ತ ಕಾರ್ಡ್ ಕಬ್ಬೆ ಪಾಡಿ ನೇನು ಕಬ್ಬೆ ಪಾಡಿ ಆಯ್ ಪಿರ ತಿರುಗಿದು ಪೋಯ್ ಅಲ್ಪ ಎದುರುಡು ಒಂಜಿ ಪಾಪುಂಡು ಈ ಪಾಪುಡು ಪೋನಾಗ ಬುಟ್ಟ ಬುಟ್ಟ ಅನಾಗ ಅವ್ಳು ತುಯ್ಯರು ಕವಂದೇರು ಕೇಂಡೇನಾಗ ಹೌದಾದ ಕಂಕನಿ ಪಾಡಿದ ಇಂಚೆಂಚ ಬತ್ತೆ ಏನು ಕೊರಿಯ ಏನು ಕಂಕನಿ ಪಾಡಿ ಕಂಕನಿ ಪಾಡಿ ಬಣ್ಣಾಗ ಅವು ಪುರುಷ ನೆತ್ತೆರ ಮುಗುಲಿತ್ತಂಡ ತೂವೆ ಎಂದು ಬಂಡೆ ಕಂಕನಿ ಪಾಡಿ ಆರ್ನ ಪಟ್ಟದ ದೈವ ಆರ್ನ ಪಟ್ಟದ ದೈವಗೂ ಆರಿ ಒಂಜಿ ಮಲ್ಲ ದುನ್ನದ ಪಾತ್ಯರವು ಸತ್ಯ ದಾನೆ ಬಂಡ ಸಮಸ್ತಾನೋಡು ಒಂಜಿ ಎಂಗ್ರು ಕೊರಿನ ಅರಿನ ಕಂಕನಿ ಪಾಡೋಡಂಡ ಅವು ಆಯ್ತಂಡ ತೂವೆ ನೆತ್ತೆರ ಮುಗುಲಿತ್ತಂಡ ತೂವೆ ಬಣ್ಣದ ಮಧ್ಯ ಪೋನಾಗ ಒಂದು ಕೊಲ್ಲಿಡು ಓ ಕಲ್ಲ ಪಾಪು ಕೊಲ್ಲಿದ್ದು ಮನ ಪುರುಷರಾಯನ ಮೇಲುಗು ಬೋರ್ನು ಇಮ್ಮೆ ನರಲುನ ಮುಲ್ಪುನ ಕೇನುಂಡು ಬೊಬ್ಬೆ ಹಾಪುಂಡು ಅಪ್ಪಗ ಕುಂಟರ್ ದರ ಬರ್ಪುನಂಚಿನ ಮಡಿವಾಲೇರು ಬಣ್ಣಗ ಮೂರು ಬೊಬ್ಬೆ ಹಾಪುಂಡು ಪಾರ್ವತಿ ಮೂರು ಪಂಡೇರು ಅಂದ ಮಾರ ಯಾನ್ ಇಂಚೆ ಪಂಡೆ ಯಾನು ಇಂಚೆ ಪಂಡೆ ಮಾರ ఆయన ದೆರ್ಪುಲೆ ಇಲ್ಲಿ ಎತ್ತೊಂದು ಪೋ ಈ ಸಾಂಕಲ ಅಂದು ಪಂಡೇರು ಕವಂದೇರು ಮೇ ಮಡಿವಾಲೇರು ಮೇರೆ ಎತ್ತೊಂದು ಪೋದು ಅರೇನು ಸಾಂಕಿಯರು ಸಾಂಕದ ಸುಮಾರು ವರ್ಷ ಆಂಡು ಸಾಂಕದಾನಾಗ ಆರು ಪ್ರಾಣ ಬುಣ್ಣಾಗ ಪಂಡೇರಿಗೆ ಯಾನು ಎಣ್ಣಿ ಮುಟ್ಟೆ ಸಾಂಕ್ಯಾರು ಯಾನು ನನ್ನ ಮಿತ್ತಿಗೆ ಕಾಯ ಬಿಡ್ತು ಮಾಯೋಗು ಸೇರ್ಬೆ ಯಾನು ನೆತ್ತೆರ ಮುಗಲ್ನೊಟ್ಟಿಗೆ ಇಪ್ಪಬೆ ಯಾಂಕ ಉಣಾಸು ಕೊರ್ನಾಗ ಇರೆಗಲ ಒಂಜಿ ಗಿಡ ಉಣಾಸು ಕೊರ್ಪಬೆ ಅಂದ್ ಮಾಡದು ಒಂಜಿ ವಾಗ್ದಾನ ಮಲ್ತೇರಪ್ಪಗ ಅಂಚ ಅವು ದೈವ ನೆತ್ತೆರ ಮುಗುಲು ಇತ್ತು ಪುರುಷರಾಯ ಒಂಜಿ ಆ ದೈವ ಒಂಜಿ ಮೂಲು ಶಕ್ತಿ ಅದು ಉಂದಾಂಡು ವಾರಿ ಕಾರ್ಣಿಕ ಉಂಡು ಕವಂದೇರು ವಾ ದೈವೊಡಲ ಪಾತೆರ್ರೆಜ್ಜಿ ಒಣಮಂದಾಯರೆ ಮುಜಿಲ್ಲಾಯೆ ಪಟ್ಟದ ದೈವ ಮುಲ್ತ ಅಂಚೆನೀಗ ಪಟ್ಟದ ದೈವ ಅರ್ನ ನೆತ್ತೆರ ಮುಗುಲಿ ವಾ ದೈವೊಡ ಪಾತೆರ್ರೆಜ್ಜಿ ಪುರುಷರಾಯಡ ಮಾತೆರ್ನ ಆರೆಗ್ ಮಾತ್ರ ಆರು ಮಾತ್ರ ಒರಿ ಪಾತೆರ ಒಂಜಿ ಏನಲ್ಲ ಕೇಂದ್ರ ಭತ್ತರ ಇತ್ತಂದ ಒಂಜಿ ಅನ್ಯಾನ ಇತ್ತಂದ ಅಂದ ಆರ್ನ ಕಷ್ಟ ಇತ್ತಂದ ಅಂದ ಆ ಪುರುಷರಾಯಡ ಮನ್ಪೇರು ಭಾರಿ ಕಾರ್ಣಿಕದ ದೈವ ಅವು ಆರ್ನ ಪುರ ಪಂಜ ಪುರ ಕಾಂಡ ಬಣ್ಣ ಬಯ್ಯಾಗೆತ್ತ ಉಂಡು ಅಂಚಿತ್ತನ ದೈವ ಐಕ್ ಒನಸ್ಗ್ ಮಾತ್ರ ಭಾರಿ ವಿಶೇಷ ಒನಸ್ಗ್ ಆರೆ ಕಜ್ಜಾಯ ಮಲ್ಪರ ಬಾಕಿ ಗೊಡ್ಡು ಮತ್ತ ಕಜ್ಜಾಯ ಅಂಗಡಿ ಇಡ್ದುಕೊನಪ್ಪನ ಮೂಲ ಆರೆ ಗೋಲಿ ಬಜ ನೆತ್ತ ಗುಜ್ಜೆ ದನಿ ಬೊಕ್ಕ ಪೊದ್ದೋಲು ಬನ್ಪುನವು ಮೂಲೆ ಆರೆ ಬಾರನ್ ನೆಕ್ ಮಲ್ತದ ಆರೆ ಮಲ್ಪುನ ಬಜಿಲು ಬನ್ಪುನವು ನಾನು ಉರ್ಪೆಲ ಅರಿನಾರ್ ಬದುತುದು ಐನ್ ಬಜಿಲು ಮಲ್ವೇರು ಬೆಲ್ಲ ಪಾಡ್ದು ಬೊಕ್ಕ ಮೂಲು ಬೆಲ್ಲ ಗುದ್ದು ನಾಡು ಓವೆ ಇತ್ತನಲ್ಲ ಆ ಪುರುಷರಾಯನ ಒನಸದ ಪೂರ ಆರೆ ತಯಾರು ಮಲ್ಪುನ ಆರು ತಯಾರು ಮಲ್ಪುನಾಗ ದೈವ ಲೆತ್ತೊಂದು ಎಪ್ಪುನ ಆರೇನು ಆಯ್ಜ ಅಂದೊಂಜಿ ದೈವದ ಕಟ್ಲೆ ಉಂಡು ಆರೆಲ್ಲ ಎತ್ತೊಂದು ಎಪ್ಪುನು ದೈವ ರಪ ಮಲ್ಪೇರು ಮಲ್ತದ್ದು ಅಜ್ಜಿ ಅವು ನೆತ್ತೆರ ಮುಗುಲಿ ಪಿರಿನಾಗ ಪುರುಷರ ಆಯ್ತು ಒಂದುಂಡು ಲಂಗ ಅವು ಪಾಣ್ಣಾಗ ದೈವ ಆರೆಲ್ಲ ಎತ್ತೊಂದು ಇಪ್ಪುನ ಅಪಕಾರ ಸುರು ಮಲ್ವೇರು ಅವ್ರು ಬೊಕ್ಕ ಲೆಕ್ಕ ಮತ್ತ ಮಂಡೆ ಮತ್ತ ಕಟ್ಟ ಉಂಡು ಅವು ಚವಲ ಪುರ ಅವು ಪೂರ ಕಟ್ಟದಾನಾಗ ಆರ ರೆಡಿ ಆಪುದು ಐಕ್ ವಿಶೇಷ ಬಂಡ ಹೊಂಜೆಗೆ ಕೈ ಬಚ್ಚುಂಡು ಬೀಡಿ ಕಟ್ಟನಾಗ ಯಾನೊಂಜಿ ಕಟ್ಟಿ ಬೀಡಿ ಕೊರ್ಪೆ ಪುರುಷರಾಯನ್ನ ಕೈ ಕುಲಿಯವನು ಕಮ್ಮಿ ಅವನು ರಪ್ಪ ಗುಣ ಆಪುಂಡು ಬೊಕ್ಕ ದಾದಾಂಡಲ ಒಂಜಿ ಪೆತ್ತಲೆಗೆ ತಪದು ಬೊಂಡ ನಾಯಿನ ಯಾನ ಒಂಜಿ ಬಾಜಲ್ ಕೊರ್ಪೆ ಪಂಡ ಒಂಜಿ ನಮ್ಮನ ಅಮಲ್ ಪದಾರ್ಥ ಒಂಜಿ ನೆನ್ನ ಅಸಾರು ನೆನ್ನು ಕೊರ್ಪುನ ಉಂಡು ಬೊಕ್ಕ ನೆಯ್ಯಿ ಪೆತ್ತದ ನೆಯ್ಯಿ ಇನ್ನು ಮಾತ ದೈವ ಕೊರ್ಪೇರು ಗೋವು ಬೇಲೆ ಪಂಡ ಪೂರ ದೈವ ಮಲ್ಪುಂಡವು ನೆಕ್ ಆರ್ನಲ ಸಮಸ್ಥಾನದಲ ಆಯ್ಕೆ ಪರಕ್ಕೆ ಪೂರ ಬರ್ಪುಂಡು ಅಂಚ ಭಕ್ತರ್ನ ಪರಕ್ಕೆಲ ಪೂರ ಆಯ್ಕೆ ಬರ್ಪುಂಡು ಒಂದು ಬೀಡಿ ಒಂದು ಪೂರ ನೆನ್ನು ಪೂರ ದೇತ್ತೊಂದು ದೈವ ಪುರ ಹಾಕ್ಲ ಪೂರ ಅಜ್ಞಾನ ಪೂರ ಕೇಳಿದ್ ದೈವದ ಕಟ್ಲೆ ಬಿರಿ ಉಂಟು ಹೋಯ್ತಾ ನಮ್ಮನ ಪುರುಷರಾಯನ ಪುರುಷರಾಯನ ಆವರಣ ಕೊರಪನೆ ಇತ್ತ ಕಟ್ಲೆ ಅವಿತ್ತ ಮಡಿವಾಳರ್ನ ಒಂಜಿ ಪಂಡರ್ ಪುರಾ ಪೊರಿಪ್ ನಾವು ನೆಟ್ ಮುಲ್ಪ ಆವರಣ ಹಿಡ್ದಾಲ ಅರೆ ಕೊಂಚ ಪುರಾಪು ದೀತು ಪುರುಷರಾಯ್ ಮೋಹನ ದೈವದ ಪುದರ್ ಮೋಹನ ದೈವ ಲೆಪ್ಪನ ಮೋಹನ ಆರ್ಡ
ಕವಂದೆರಡ ಕೇಂದ್ರದು ಕುಲ್ಲು ಲಾಮಂತ ದೈವ ಉನಾಸ ಕುಲ್ಲಿ ನಡೆದೊಕ್ಕ ಆರುಕುಲ್ಲ ಎನಿಕ್ಕಲ ಆ ಸಮುದಾಯದ ಏರಂಡಲ್ಲ ಆ ಸಮುದಾಯದ ಅಕ್ಕಲೆ ಉಳ್ಳೇರು ಬಳಿವಲ್ಲೇರು ಆರ ನಡತ್ತದೆ ಹತ್ರ ಪತ್ತೊಂದು ಬರ್ಪಣ ಆರ ನಡತದು ನಿನ್ನ ಪತ್ತೊಂದು ದೇತ ಜಿಟಿಗೆ ಅವು ಕುಂಟು ಅವು ಒಂದು ಪುರ ಪತ್ತೊಂದು ನಡತದೇ ಬರ ಸಿರ್ಲಾಲ್ ಗ್ರಾಮದಾರ ಪಿರ ಬೋಣಾಗಲಂಚಿನ ನಡತೊಂದೇ ಪೋರ ಮೂಲು ಮಾತು ಈತ ಬಲಸದ ನೊಂಡತಿ ಐನು ಎಂಕುಲೆಂಚಿ ಇಲ್ಲಡ್ಕೊಳದು ಬಲಸಪನ ಆರ್ಲ ಹಿರಿ ಅಕ್ಕಲೆ ಕೊಣದು ಇಲ್ಲಡ್ಕೊಳದು ಬಲಸಾರ ಇತ್ತ ಅರೆಗ್ಲ ಮೂಲು ಪಟ್ಟಿ ಮೂಲು ವಿಶೇಷ ಬಂಡ ಒವೇ ಚಾಕ್ರಿ ಮಲ್ಪಡಂಡಲ್ ಪಟ್ಟಿ ಅರಸು ಪಟ್ಟಿ ಫಸ್ಟ್ ನಮ್ಮನ 60 ಅರಮನೆ ಪಟ್ಟಿ ಆಪನ 60 ಅರಮನೆ ಪಟ್ಟಿ ಆಯ್ದೊಕ್ಕ ಬೊಕ್ಕ ನಮಕ ದೈವ ಮುಲ್ತ ಎಂಕ ಪಟ್ಟಿ ಆದ 60 ಸಂಸ್ಥಾನದ ಪಟ್ಟಿ ಆಯಕ ಎಂಕ ಪಡ್ಡೇರ ಹುಟ್ಟದ ಒಂಜಿ ಪಟ್ಟಿ ಆಯ್ದೊಕ್ಕ ಎಂಕ ಮೂರು ಬರಾಯಡ ಒಂಜಿ ನೇಮ ಕಟ್ಟೋಣ ಎಂಕ ಬರಾಯದ ಒಂಜಿ ಪಟ್ಟಿ ಆದ ಅರಮನೆದ ಆ ವರ್ಷ ಒಂಜಿ ಆನಗ ಕೇಲದ ಅರಮನೆ ಅವರ ನೇಮ ಮಲ್ಪ ಇರಾರು ಆ ವರ್ಷ ಎಂಕ ಕೇಲದ ಅರಮನೆ ಎಂಕ ಪಟ್ಟಿ ಮಲ್ದೇರು ಅಂದ್ರೆ ಮೂಜಿ ಅರಮನೆದಲ್ಲ ಒಂಜಿ ಪಟ್ಟಿ ಆತನ ಹೌದಾದ ಯೋಗ ಸತ್ಯ ಯೋಗ ಪ್ರಾಮಾಣಿಕ ನಿಷ್ಠೆ ಚಾಕ್ರಿ ಹಿರಿಯಾಕಲ್ ಮಲ್ತಂದ ಎನ್ನ ಅಮ್ಮೇರೆ ಅಜ್ಜೇರಿ ಹಿಡಿದು ಮಲ್ತಂದ ಚಾಕ್ರಿನೇ ಇದ ಮುಟ್ಟೆ ಎಂಗ್ಲು ಮಲ್ತೊಂದು ಬರಂದಿಲ್ಲ ವಿಶೇಷವಾದ ಇರ್ನ ಒಂಜಿ ತಿಪ್ಪಿದ ಅದು ತೋಜುಂಡು ಅವು ಇರ್ ಒಯ್ಕಿ ಬಳಕೆ ಮಲ್ಪುವ ಎಂಗ್ಲು ಬಂಡ ದುಮ್ಮುಡ್ದು ಎಂಗ್ಲು ಎಣ್ಣೆ ಬುಲೆ ಪತ್ತುನ ಎಣ್ಣೆದ ತಿಪ್ಪಿಂದು ದುಂಬು ತಿಪ್ಪಿಡೆ ಬತ್ತ ದುಮ್ಮು ಎಣ್ಣೆ ತಿಪ್ಪಿ ಬಂಡ ಅವೇ ಐಕ್ಯ ಪಂಪದ ಅಂಚೆ ಎಂಗ್ಲು ಎಣ್ಣೆದ ತಿಪ್ಪಿ ಬಂಡ ಇನ್ನೀಗಲೇ ಅವೆಟ್ಟೆ ಉಲ್ಲ ದುಮ್ಮುದ ನೆಟ್ಟೆ ಉಲ್ಲ ಐನೇ ಪತ್ತಂದು ಬರಂದಿಲ್ಲ ಇನಿ ಸೌಕರ್ಯಲು ಬೇತೆ ಬೇತೆ ನಂಗೆ ಇತ್ತುಂಡಲ್ಲ ಮೂಲ ಒಂಜಿ ಕಟ್ಲೆ ಒರಿಯೋಡು ಪನ್ಪನೆ ಇರ್ನ ಮಲ್ಲ ಅಂತೆ ಅಂಚ ಅದು ಬುಕ್ಕ ಮುಲ್ಪ ವಿಶೇಷ ಬಂಡ ಇನಿ ಈ ಬರಾಯದಂದೆತ್ತನಿ ಪೊಂಜೇನಾಕುಲ್ ಬರ್ಪನ ಒಂಜಿ ಕ್ರಮ ಇಜ್ಜಿ ಮೂಲ ಅಂದ್ ಬರಾಯದ ಅರಮನೆ ಇನಿತ್ತ ದಿನೊಟ್ಟು ಅಂತ ಪೊಂಜೆಗು ಅಂತ ಬರ್ಪನ ಕ್ರಮ ಇಜ್ಜಿ ಇನಿ ಅಂಜೆವೇಗಲ ಪುರುಷರಾಯ ಲಕ್ಕನಾಗ ಮಾತೆರ್ಲ ಅಂಗಿದೆ ಪೋಡು ಮಾತೆರ್ಲ ಆಕಳ ಹಸ್ರಾನೇರ್ ನಕ್ಲಾಡು ಗುತ್ತದ ಅಕ್ಲಾಡು ಬರಿಕೆದ ಅಕ್ಲಾಡು ಏರೇ ಬಿನ್ನೇರು ಬರಡು ಏರೇ ಭಕ್ತೇರು ಬರಡು ಅಂಗಿ ಪಾಡ್ರೆ ಇಜ್ಜಿ ಮೂಲು ಪುರುಷರಾಯ ಲಕ್ಕನಾಗ ಅದ ಮುಟ ಪಾಡಲಿ ಪುರುಷರಾಯ ಲಕ್ಕನಾಗ ಅಂಗಿ ದೆಪ್ಪು ಪುರುಷರಾಯ ಲಕ್ಕಲ ಅಂಗಿ ಪಾಡ್ರೆ ಇಜ್ಜಿ ಒಂದು ಅನಾದಿ ಕಾಲರ್ದಿಂಚಿ ಬಹುಶಃ ಒಂಜಿ ವಿಶೇಷವಾಯಿನ ನಮ್ಮ ಬರಯ ಮಾಲಗಾರ್ಯ ದಾಯ ಪನ್ನಗ ಇನ್ನು ಏತೋ ಕಡೆಟ್ ಪತ್ತನಾಜ ಆಯ್ನ ಹಿಡ್ದು ಬೊಕ್ಕ ದೈವಲೆಗೆ ಗಿಜ್ಜಾಣ ಮೂಲೊಂಜಿ ಐಟ್ಲ ಪ್ರಧಾನ ಶಕ್ತಿ ಎಲ್ಲ ಗುಣಮಂದಾಯಿ ಮೂಜಿಲ್ನಾಯಿ ಪಿಚ್ಚವಂಡಿ ಪಂಜುಲು ಎಲ್ಲದ ದಿನ ರಾಜ್ಯದ ಅಧಿಕಾರದ ಹಣ ಮೂಲು ಉಂಡು ವಿಶೇಷ ಬಂಡ ಮೂಲು ನಮ್ಮನ ಮಾಲಗಾರಿಯೋಗು ಇನ್ನೀಗಲ ದುಮ್ಮುದನಿ ಕಜಿಪುಲು ಪೂರ ನಮ್ಮನ ಆಯ್ತ ಪೇಂಟದ ಬಿನ್ಸ್ ನರ್ತಂಡ ನನಂಜಿ ಪಾನಂಜಿ ದಾಲ ಇಜ್ಜಿ ದುಮ್ಮುದನಿ ಹಂಗುಲಿ ದುಮ್ಮುದನಿ ಪಾಯಸ ಬೊಕ್ಕ ನಮ್ಮನ ಅಡ್ಕರೆ ಮನ್ಪೇರಿ ಅಡ್ಕರೆದ ಅಡ್ಕರೆದ ಐತ ಕಾಜ್ಪು ಬೊಕ್ಕ ವಿಶೇಷ ಬಣ್ಣ ಒಂಜೇ ಒಂಜಿ ಪೇಂಟ್ ಹಿಡ್ಕೊಳತನ ಸೊತ್ತಿಜ್ಜಿ ಮೂಲು ಬಾರದ ಕಾಯಿ ಕುಂಬುಡ ಅವು ನನಂಜಿ ಕೂಡ ಹೋವಿತ್ತನಲ್ಲ ಪೂರಾ ನಮ್ಮನ ಊರುಡು ಇಲ್ಲಡ ಬುಲೆ ನಾವೇ ಇಪ್ಪುನ ಪೇಂಟದ ಒಂಜೇ ಒಂಜಿ ಮೂಲು ಇದ ಊಟ ತೋಜಿದ್ದು ಗಳಸ್ತಾರೆ ಐನ್ ಹೊರತೊಂದು ಬೈತಾರೆ ಪನ್ನಗ ಇನಿ ನಮ್ಮ ಕಿರಿಯಾಕುಲ್ ಮಲ್ಪುನೇರ್ಲ ಇನ್ನು ನಮ್ಮ ಮುಂದುವರಿಸ ಒಂದು ಕೋಪಿನ ಅವು ನಮ್ಮ ಕೈ ಟಿಪ್ಪುನ್ ಬಹುಶಃ ಐನೊಂಜಿ ಅರಸುಲು ಬಾರಿ ಪೊರ್ಲೋಡು ಮಲ್ತೊಂದುಲ್ಲೇರು ಅರಸುಲ್ನ ಅಪ್ಪನೆ ಪ್ರಕಾರ ನಿಕುಲ್ ಮಾತ ಬಾರಿ ಪೊರ್ಲೋಡು ಚಾಕ್ರಿ ಮಲ್ತೊಂದುಲ್ಲಾರೆ ಮೋಕೆದ ವೀಕ್ಷಕ ಬಂದುಲೆ ಸುರೇಶನ್ನೇ ಬಾರಿ ಪೊರ್ಲುದ ಮಾಹಿತಿನ ಕೊರಿಯೇರಿ ನನ್ನ ದುಂಬುಗು ನೆತ್ತ ಒಂಜಿ ಪೊರ್ಲುನು ನಮ್ಮ ಖಂಡಿತವಾದ್ಲ ಕಣ್ಣದಿಂಜ ಇರಲ್ಲ ಅರೆಗೆ ಸುರೇಶನ್ನಾಗಿ ಮೋಕೆದ ಸೊಲ್ಮೇಲೆ
ಇದ್ಯಾರು ನಿಜ ಇದು ಮಲಯಾಳ ಮನೆಗೆ ಕೇಳಲಿಲ್ಲ ಇದೆಯಾ ಇದೇನು ರಾಗ ನಿಜ ಇದ್ಯಾರು ನಿಜ ಇದೇನು ರಾಗ ನಿಜ ಸಾಕಬೇಕಾ ನೀರೆನ್ನಿಂಚಿನ ಕಾರ್ಯನು ದಯಪುಟ್ಟ ಆದುಕೊಂಡು ದೈವ ದೇವಲಕ ಸತ್ಯ ಸರಾಯನ ಗೋರಿಕ ಪ್ರವಣೆ ಕೊಂಡು ನಮಗೆ ನಮಗೆ ಗೀತ ನಮ್ಮ ಮುಖ್ಯದ ವೀಕ್ಷಕ ಬಂಧುಲೆ ಬರಾಯ ಅರಮನೆಟ್ಟು ಈ ಪೊರ್ತುಗು ನಾವು ಬತ್ತ ಸೇರೊಂದ ವಿಶೇಷವಾಯಿನಂಚಿತ್ತಿನ ಆರಾಧನಾ ಪರಂಪರೆ ಆಚರಣೆ ಇತ್ತಿನಂಚಿತ್ತಿನ ಅಜಿಲ ಸೀಮೆ ಅಂಚಿತ್ತಿನ ಈ ಬರಾಯ ಅರಮನೆತ ಇನಿತ್ತ ಬಾರಿ ಪೊರ್ಲುದ ಈ ಸಾನ್ನಿಧ್ಯೋಡು ನಡಪುನಂಚಿತ್ತಿನ ಭಕ್ತಿ ಸಡಗರದ ಆಡಂಬರ ರಹಿತವಾಯಿನಂಚಿತ್ತಿನ ಸಾಂಪ್ರದಾಯಿಕವಾಯಿನಂಚಿತ್ತಿನ ಆರಾಧನೆದ ಈ ಕಲಟ್ಟು ಇನಿ ನಾಲ್ವೇರು ತರಕ್ಕೆ ತರತ್ರನ ಕಟ್ಟದು ಗುರಿಕಾರಣಕ್ಕೂ ನಮ್ಮೊಟ್ಟುಗುಲ್ಲೇರು ವೇಣೂರು ಸೀಮೆದ ಅಧಿಕಾರನು ಪಡೆಯೊಂದು ಬತ್ತಿನಂಚಿತ್ತಿನ ಮಾತ ದೈವ ಆರಾಧನೆಗೆ ಒಂಜಿ ಗುರಿ ಕಾರಣ ಹಾಕಲು ಒಂಜಿ ದೊಂಪ ಎರಡು ಅಂಡ 4 ಗಜ ಕಂಬ ಎರಡು ಅಂಚಾದ 4 ಗುರಿ ಕಾರಣಕ್ಕುಲ್ಲೇರು ಅಂಚಾದ 4 ಗುರಿ ಕಾರಣಕ್ಕಳ ನಮ್ಮ ಈ ಪೊರ್ತುಗು ಪಾತರಗತ ಮಲ್ಪುಗ 4 ರೆಗ್ಲ ಸೋಲೈತದ್ದು ಸೊಲ್ಮೆ ಸಂದ ಒಂದಿಲ್ಲ ಅಣ್ಣ 4 ಜಂತಲ ಒಂಜಿ ಪರಿಚಯ ಮಾಡ್ಕೊಡು ತುಂಬತ್ತಾದ ಸೀಮೆದ ದೇವದೇವರನ್ನು ಪ್ರಾರ್ಥನೆ ಮಲ್ತೊಂದು ಅಂಚನೆ ಗ್ರಾಮ ದೇವರನ್ನು ಪ್ರಾರ್ಥನೆ ಮಲ್ತೊಂದು ಪೂಜ್ಯ ಕಾವಂದೇರನ ಆಶೀರ್ವಾದನ ಬತ್ತೊಂದು ಇನ್ನು ಎಂಕಲ್ ಮುಲ್ಪ ಬರಾಯಿ ಮಾಲ ಕರೆದ ಒಂಜಿ ಕಾರ್ಯಕ್ರಮಗೂ ಸೇರ್ದ ನಿಕ್ಕಲು ಬತ್ತಿದ್ದಾರೆ ಅದಿಪ್ಪನ ಎಂಕಲ್ ಮುಲ್ಪ 14 ಮಾಗನಡು 14 ಗ್ರಾಮಡು ಮಾಗನಡು 16 ಗ್ರಾಮಡು 16 ಗುರುಕಾರನಕ್ಕೆ ಪೂಜಾರಿ ಬಿಲ್ಲವಸಡು ಅವಿಟ್ಟಿತ್ತೆ ಎಂಕಲು ಕಾಲಾದಿದ ಅಲ್ಪ ದೇವಸ್ಥಾನ ಜಾತ್ರೆ ಅನ್ನಕ ಪ್ರತಿ ಒಂಜಿ ಪೂಜಾರಿ ಗುರುಕಾರನಕ ಬತ್ತಿಪ್ಪೇರು ಮುಲ್ಪ ಒಂಚೂರು ದೂರದಾಕಲು ಮತ್ತು ಬರ್ಪನ ಒಂಚೂರು ಕಮ್ಮಿ ಪ್ರಾಯದಾಕಲು ಅದಿತ್ತೆ ಎಂಕಲ್ ಮುಲ್ಪ 4 ಜನ ಬತ್ತದ ಒಂಜಿ ಹಿರಿಯರು ಈ ಬರಾಯಿಗೂ ಸಂಬಂಧಪಟ್ಟ ಅಂಚಿನ ಗುರುಕಾರ ಅಂಚಿನ ವಾಸು ಪೂಜಾರ್ಲು ಅಂಚನೆ ಅಳದಂಗಡಿದ ಕೊಡಂಗೆದ ಗುರುಕಾರ್ಲ ಅಂಚಿನ ಪ್ರಭಾಕರ ಪೂಜಾರಿ ಅಂಚನೆ 4 ಗ್ರಾಮಗೂ ಸಂಬಂಧಪಟ್ಟ ಅಂಚಿನ ಬಿಲ್ಲವ ಗುರುಕಾರ ಸೀತಾರಾಮ ಪೂಜಾರಿ ಮಣ್ಣದ್ದು ನಾನು ಪಿಲ್ಯ ಗ್ರಾಮಗೂ ಸಂಬಂಧಪಟ್ಟ ಅಂಚಿನ ರಾಜೇಶ್ ಬುಣನ್ ಪಂಡದ್ದು ಎಂಕಲೊಂಜಿ ಗುರುಕಾರಿಗೆ ಮಟ್ಟ ಮಲ್ಪ ಸೇರ್ದ ವಿಶೇಷವಾದ ಪನ್ಪುಣದ ಮಂಡ ಈ ಅಜಿಲ ಸೀಮೆ ಒಂಜಿ 14 ಮಾಗನೆಡು ವ್ಯಾಪ್ತಿಡು ಪಸರ್ತಿರಂತ ಒಂಜಿ ಮಾಗಣೆ 14 ಮಾಗಣೆ ಬಂಡ ಸಾಧಾರಣ ನಮಗೆ ಬಂಟ್ವಾಲ ಕಾಶಿಪಟ್ನ ಇಂಚಿ ನಾರಾವಿ ಬೆಳ್ತಂಗಡಿದ ಒಂಜಿ ಅರ್ಧ ಕಂಚಿ ಉಬಾರ್ಮುಟ ಸುತ್ತವಳೆ ಕೆಲವು ಗ್ರಾಮಗಳು ವ್ಯಾಪ್ತಿಡು ಅನೇಕ ಗ್ರಾಮಗಳು ಆ ಗ್ರಾಮಗೂ ಪ್ರತಿ ಒರೆ ಗುರುಕಾರಿಗೆ ಪಟ್ಟಣಗಳಿಗೆ ಕೆತ್ತೊಂದು ಪ್ರತಿ ಒಂಜಿ ಗ್ರಾಮಡು ಒರಿಯ ಗುರುಕಾರಿಗೆ ಒಂಜಿ ಸಾರ ಕೊರ್ಪೆ ಅವೇ ರೀತಿ ಮುಲ್ಪ ಈ ಅಜಿಲ ಸೀಮೆದ ಒಂಜಿ ಆರ್ನ ಕಾವಂದರ ನೇತೃತ್ವಡು ಕಾಲಾದ ಕೆಲವು ಸೇವೆಲು ನಡಪುವ ಸುರುತಾದ ಎಂಕ್ಲೆಗೆ ಬರ್ಪುನವೇ ಮಾಲ ಕಾರ್ಯ ನೆತ್ತಪ್ಪಿರವಗೂ ನಡಪುನಂಚಿನ ನಾಳೆ ಇರುತ್ತೆ ಕ್ರಮ ಹಿಡ್ದೊಕ್ಕ ಪಟ್ಟದ ಕಾಂಬ್ಲ ನಡಪುನು ಅವಿಡ್ದು ಬೊಕ್ಕ ಪುದ್ದಾರ ಇವತ್ತು ಮಾರ್ನಮಿದ ಪೂಜೆ ಎದ್ದೊಕ್ಕ ಪುದ್ದಾರ ಮತ್ತು ಎಂಕ್ಲೆಗೆ ಅರಮನೆಡು ಪೂರ ಪುದ್ದಾರದ ಕಾರ್ಯಕ್ರಮ ನಡಪುನು ಅವಿಡ್ದು ಬೊಕ್ಕ ಎಂಕ್ಲೆಗೆ ಅಲ್ಪ ದೇವಸ್ಥಾನಡು ವಾರ್ಷಾವತಿ ಜಾತ್ರೆ 7 ದಿನದ ಜಾತ್ರೆ ನಡಪುನು ಒಂದು ಪೂರ ಈ ಸೀಮೆದ ಒಂಜಿ ನಡಪುನ ವರ್ಷಂಪ್ರತಿ ನಡಪುನಂಚಿನ ಒಂಜಿ ಕ್ರೇಕುಳು ಇದಕ್ಕೆ ಎಂಕಲು ಪೂರ ಗ್ರಾಮದಕ್ಕೆಲ್ಲ ಎಂಕಲ ಬಿಲ್ಲವಾಸ ಗುರುಕಾರನಕ್ಕೆಲ್ಲ ಅದಕ್ಕೂ
ಅಂಚನೆ ಜೈನ ಸಮುದಾಯದ ಗುರುಕಾರನಕಲ್ ಅದಿಪ್ಪು ಹೆಗ್ಗಡೆರ್ನಕಲ್ ಪ್ರತಿ ಒಂಜಿ ಜಾತಿದಾಕಲ್ಲ ಬತ್ತದ ಅಲ್ಪ ಸೇರ್ದು ಆ ಒಂಜಿ ಕಾರ್ಯಕ್ರಮವನ್ನು ಎಂಕ್ಲ ಪೊರ್ಲು ಮಲ್ತು ಕೊರೋದು ಬರೋದಲ್ಲ ಇತ್ತ ನಿಕ್ಲೆಗ್ ಗುರಿಕಾರ ನಕ್ಲೆಗ್ ಇನಿತ್ತ ಈ ಒಂಜಿ ಮಾಲ ಕಾರ್ಯದ ಆಪುನಂಚಿತ್ತಿನ ನೇಮೊಜ್ಜೆದ ಈ ದಿನತ್ತಾನಿ ನಮಕ್ದಾದ ಕರ್ತವ್ಯ ಕಾರ್ಯಭಾಗಲುಲ್ಲ ಕಾರ್ಯಭಾಗಲು ಪಂಡ ಎಂಕ್ಲೆಗ್ ಮುಲ್ಪತ್ತೆ ಪಿರಿಯಾಕಲಿಗೆ ಬಲಸನಕ ಎಂಕ್ಲ ನಿಜವಾದ ಎಂಕ್ಲನ ಬಿಲ್ಲವಾಸ್ ಜಾತಿ ನಾಂಡಲ್ಲ ಎಂಕ್ಲೇನು ಪಟ್ಟಿ ಕೊರ್ಪುನ ಕ್ರಮ ಉಂಡು ಆ ಪಟ್ಟಿ ಕೊರ್ಪುನ ಕ್ರಮಕ್ಕೂ ಎಂಕಲ್ನ ಕುಟುಂಬದ್ದು ಎಂಕಲ ಸಂಸಾರ ಹೊಡೆದು ಪೂರ ಬುಡ್ದು ಎಂಕಲ್ ಅರಮನೆದ ಒಂಜಿ ಸಂಸಾರಗೂ ಕೊರ್ಪಿನ ಎಂಕಲ್ ಸೇರ್ಸಾದ ಪಟ್ಟಿ ಆನಂದ ಇಡೆಗೊಂಜಿ ಸೇರ್ಲಾಕ ಆ ಸಂಬಂಧಗೂ ಆ ಒಂಜಿ ಕುಟುಂಬಕ್ಕೂ ಸೇರ್ಲೇಕ ಅಂಚಾದ ಇಪ್ಪನಾಗ ಮೂಲ ಇತ್ತ ಹಿರಿಯಾಕಲು ಪಿರಿಯಾಕಲು ಬಳಸ ನಂಚಿನ ಸಂದರ್ಭಡು ಎಂಕಲ್ ಮಾತೆರ್ಲ ಮುಲ್ಪ ಬೋಡಾಪುಡು ಎಂಕಲಿಗೆ ಆಚಾರ ಶುದ್ಧಾಚಾರ ಪೂರ ಇಪ್ಪುಣ ಪ್ರತಿ ಒಂಜಿ ವಿಚಾರ ಇಪ್ಪುನ ಕಾವಂದೇರ್ನ ಸಂಸಾರೋಡಾಡು ಕಾವಂದೇರ್ನ ವಿಚಾರ ಬತ್ತಂದಾಂಡ ಎಂಕ್ಲಿಗೆ ಅಲ್ಪ ಶುದ್ಧಾಚಾರ ಜಾಸ್ತಿ ಎಂಕಲ್ನ ಇಲ್ಲೇ ಚಿಡು ಶುದ್ಧಾಚಾರ ಒಂದು ಏನ ಸೂತಕ ಮತ ಅಣ್ಣ ಸೂತಕ ಬತ್ತ ಎಂಕ್ಲೆ ಕಮ್ಮಿ ಮೂಲ ಅಂಡ ಎಂಕ್ಲು ಪತ್ತೋಡಾಪು ಮಂಡ ತೂವರ ಪುಂಡಂಡ ಎಂಕಲ್ ಪಪ್ಪ ಅಮ್ಮ ತೀರಿರ್ದಂಡಲ್ಲ ಎಂಕಲ್ ಇಲ್ಲದೋಲ ಉಂತಾರೆ ಇಜ್ಜಿ ಎಂಕಲ್ 14 ದಿನ ಐತಾಗ ಬೇಲೆ ಪುರಾಣ ಎಂಕಲ್ ಇಲ್ಲಾರ್ದು ಪಿದೆ ಉಂಟೋಡು ನೀರು ಮುಟ್ಟ ಇಜ್ಜಿ ಬಾಗಿಲು ಇಲ್ಲಾಡು ಊಲ ಬಂದ ಆ ಇಲ್ಲಿ ಪೂರ ಶುದ್ಧ ಬೊಕ್ಕನೆ ಎಂಕಲ್ ಆ ಇಲ್ಲದೋಲ ಬೊಗ್ಗ ಅವೇ ರೀತಿ ಪಂಡ ಎಂಕ್ಲು ಪೊಗ್ಗುಂಡ ಎಂಕ್ಲಿಗೆ ಇದೇ ಬರ್ಪ್ಲೆಕ್ಕೆ ಪೂಜಿ ಎಂಕ್ಲ ಅಲ್ಪ ಅಶುದ್ಧ ಆಯ್ಲೆಕ್ಕ ಆಪಂಡು ಅಂಚ ಅದಿಪ್ಪನಾಗ ಒಂಜಿ ಪೂರ ಆಚಾರಲಿಪ್ಪ ಅಂಚ ಅದಿಪ್ಪನ ಇನಿ ಪೂರ ಕಾರ್ಯಕ್ರಮ ಅನ್ನಾಗ ಮುಲ್ಪ ಎಂಕ್ಲು ಪೂರ ಬೋಡಲ್ಪ ಆ ಒಂಜಿ ಆಯ್ತಾ ಪಿರಿಯಾಗಲಿ ಬಳಸಿನ ಅಂಚಿನ ಹಿರೇನು ಮತ್ತು ಪ್ರಸಾದ ಕೊರ್ಪೇರು ಐನ್ ಗೆತ್ತನ ಸಂದರ್ಭ ಪೋಡು ಬುಕ್ಕ ದೈವೋಗಲ್ಪ ಬಂಡಾರ ಪೋನಾಗ ದೇವದ ನೇಮಾನಕಲ್ ಎಂಕಲ್ ಪ್ರತಿ ಊರಿಲ ಬೋಡ ನಿಕ್ಲೆಗಿತ್ತ ಈ 4 ಜನಕ್ಕೆ 4 ಪುರಾಪು ಉಂಡು ಓ ಮಾತ ಪುರಾಪು ಎಂಕ ಎನ್ನ ಗ್ರಾಮಗೂ ಎನ್ನ ಪಂಡ ಎಂಕ್ಲೆಗ್ ಅಲ್ಲಿಯ ಕಟ್ಟಡ ಬರ್ಪನ ಅಂಚಿ ನಾವು ಸಮ್ಮಲೆ ಎನ್ನ ಅಜ್ಜೇರ್ ಇಡಪ್ ನಾವು ಅಜ್ಜೇರ್ ಪಂಡ ದೇವ್ವ ಒಂಜಿ ಕಾಲಡು ಆ ಜಾಗಡು ಆ ಮಣ್ಣುಡು ಸತ್ಯ ಉಂಡು ಧರ್ಮ ಉಂಡು ಪಂಡದು ಎಷ್ಟೋ 1000 ವರ್ಷದ ದುಂಬು ಆ ಜಾಗ ಒಂಜಿ ಕೊಡ್ತಂಚ ಪುರಪ್ಪಿಪ್ಪುಂಡು ಆ ಪುರಪ್ಪುನು ಎಂಕಲ್ ಒರಿತು ಎಂಕಲ್ ಧರ್ಮ ಅಂಚಾದ ಇಪ್ಪನ ಎನ್ನ ಪುದರ್ ರಾಜೇಶ್ ಅಂಡಲ್ಲ ಎನ್ನಕ ದೇವ ನುಡಿದಿನ ಪುರಪ್ಪು ಕುಂಜ ಹಿರಿಯರ್ನ ಪುದಾರು ಅವು ಎಷ್ಟೋ ವರ್ಷದ ಇತಿಹಾಸ ಉಂಡ ಐನು ಒರಿತೊಂದು ಬೈ ಮಂಜನಡಕ ಮಂಜನಡಕ ಇಲ್ಲದ ಪುದಾರು ಪನ್ನಗ ಇರೆಗ ಐಕ್ ಮಂಜನಡಕದ ಅಂದೆ ಲೆಪ್ಪು ಪುದಾರ್ ಎನ್ನ ಪುದಾರ್ ಪುರಪ್ಪು ದೀತನ ದೈವ ಪುರಪ್ಪು ದೀತನ ಎನ್ನ ಅಜ್ಜರ್ನ ಪುದಾರ್ ದೀತನ ಓ ಪುದಾರ್ ಅಜ್ಜರ್ನ ಸಮ್ಮಲನ ಪುದಾರ್ ದೀತನ ಸೋಮಯ ಎನ್ನ ಅಜ್ಜರ್ನ ಪುದಾರ್ ಜಾರಪ್ಪು ಅರ್ನ ಹಿರಿಯರ್ನ ಸೋಮಯ ಹಿರ್ನ ಪುರಪ್ಪು ತಿಮ್ಮಯ್ಯ ಅಂದೆ ನಿಕ್ಲ ಯಜಮಾನ್ರನ್ನ ಪುರಪ್ಪು ಹಿರಿಯಕಲ್ನ ಅಂಚದಿತ್ತೆ ಸೇಸಪ್ಪ ಅಂದೆ ಉಂಡೆ ಅಂದ ಪಟ್ಟಿ ಕೊರ್ನಾಗ ಒಯ್ ನಮ್ಮ ನಿರ್ಧಾರ ಮಲ್ಪ ಸರಿ ಬರೀ ಪೊರ್ಲುಡು 4 ಜನ ಗುರಿಕಾರಣಕಲು ಅಕಲ್ನ ಮುಲ್ಪದ ಪಟ್ಟಿದ ಕ್ರಮ ಅಕಲ ಇಪ್ಪುನಂಚಿತನ ಶಿಷ್ಟಾಚಾರ ಮುಲ್ಪದಿತ್ತನ ಸಂಬಂಧನ ಬಾರಿ ಪೊರ್ಲುಡು ನಮಕ್ಕೆ ಮಾಹಿತಿನ ಒದಗಾಯರಂಚ ಅದು ನಮ್ಮ ಕುಳ್ಳದ ಮಾತ ವೀಕ್ಷಕ ಬಂಧುಗಳ ಪರವಾದ 4 ರೇಗ್ಲ ನನೋರ ಇರ್ಕಾಯಿ ಗೋಡಿ ಅದು ಮೋಕೆದ ಸೊಲ್ಮೆ ಸಂದ